ಹಲೋ ಗೈಸ್ ಸೇರೆಲ್ಲರೂ ಬಲೆ ಗೈಸ್ ಎಂಕುಲು ಬತ್ತಾ ನಿಂಕುಲ ಬಲೆ ಜಾಯ್ನ್ ಅಲ್ಲಿ ಆಯ್ನತ್ ಬೇಗ ನಿಂಕುಲನ ಲೈವ್ಗೆ ಸಪೋರ್ಟ್ ಮಲ್ಪಲೆ ಬಲೆ ಗೈ ಓಲಿತ್ತನ್ನ ವೇದಿಕೆ ಬತ್ತ ನಂಜಿ ಕಮೆಂಟ್ ಮಾಡಲಿ ಅಕ್ಕನಕ್ಕಲ ಬಲೆ ಅಣ್ಣನಕ್ಕಲ ಬಲೆ ಕೂ ಮೆಂಬರ್ಶಿಪ್ ಏರ್ಲ ತಂದಿರನದ ನಾಗೇಶ್ ಅಣ್ಣ ಹಾಯ್ ನಾಗೇಶ್ ಅಣ್ಣ ಫಸ್ಟ್ ಲೈಕ್ ನಾಗೇಶ್ ಅಣ್ಣನ ಲೈಕ್ ಜೈ ಕೊರಿಯರು ಶ್ರೀರಾಮ್ ಲೈಕ್ ಕೊರಿಯರ ಜೈ ಥ್ಯಾಂಕ್ ಯು ಜೈ ನಾಗೇಶ್ ಅಣ್ಣಗೆ ಜೋರು ಬರ್ತಿರ್ಲಿ ಜೋರು ಬಾತಿರ್ನೆ ಇಡೀ ಊರು ಕೆನಡುಂದ ಇಡೀ ಊರಿಗೆ ಗೊತ್ತು ನಾಗೇಶ್ ಅಣ್ಣ ಎಂಚಲ್ಲರ್ಗೆ ಒನಸಂಡೆ ದಾದಾ ಸ್ಪೆಷಲ್ ಪಾತೆರ್ ನಾಕೇನುಂಡ ನಾಗೇಶ್ ಅಣ್ಣ ಬಲೆ ನನಂಜೇರು ನಾಗೇಶ್ ಅಣ್ಣ ಉಂಡಾರೈ ದಾದಾ ಸ್ಪೆಷಲ್ ಹಾಂ ಪನ್ನೊಂದು ಆ ಪಂಡರ್ ಕೇನುಂಡು ಪಂಡೆರ ಒನಸಂಡ್ ಪಂಡೆರ ದಾದ ಪಂಡರ್ ಗೊತ್ತು ನನಂಜೇರು ಗೈಸ್ ಬಲೆ ಕಮೆಂಟ್ ಮಾಡಲಿ ಬಲೆ ಸಪೋರ್ಟ್ ಮನ್ಪ್ಲಿ ಲೈವ್ಗೂ ನಾಗೇಶ್ ಅಣ್ಣ ಮಾಲ್ ಮುಗ್ಗಿಂಡ ನಾಗೇಶ್ ಅಣ್ಣ ಒಣಸಂಡಿ ದಾದಾ ಸ್ಪೆಷಲ್ ಮನಸ್ಸು ಸ್ಪೆಷಲ್ ಮಟನ್ ಕಜ್ಜಿ ಪೂ ಸೂಪರ್ ಮಾರೆ ಸೂಪರ್ ಜನಮನಸ್ಸುಗೆ ಬತ್ತಂಡಾವ ಅಂದಿರ್ನಿಲ್ಲಡೆ ಮಟನ್ ಉಂಡತ್ತೆ ಮಟನ್ ತಿನ್ನಂದ್ರೆ ಕೆಲವು ಸಮಯ ಉಂಟು ಇರ್ನೆಲ್ಲಡೆ ಬತ್ತಂಡಾವನ್ ಕೋಡೆದನ್ನ ಓ ಇವ್ರು ಕೋಡೆ ಬೈದ್ಯರಲ್ಲ ಇವುಗು ಕೊಡ ಬೈದನತ್ತಿ ನಾಗೇಶನ್ನೆ ಬೈದ್ಯರ ಕೋಡೆ ಬಂಡಿದ್ದೀರ ಇನಿ ಬನಂದುಲ್ಲೇರು ಕೊಡ ಬೋದಿರತ್ತಿ ದಾದನ ಕನಕಟ್ಟುಂಡ ನೀರಿಗೆ ಕೊಡ ಬೈದ್ಯರ ಅಂದರು ಬೈದ್ಯರ ಬೈದ್ಯರ ಕೋಡೆದ ಮಟನ್ ಮುಜಿಗಿಲ್ಲ ಕೊನತ್ತೀರ ಅಂದು ಕೋಡೆ ಇನಿ ಪಕ್ಕ ನಾಗೇಶನ್ನ ವಿಶೇಷ ಚಳಿ ಉಂಡ ಇರೇಗ್ ಎಂಚಿ ಇರೇಗ ಚಳಿ ಉಂಡ ತೀರ್ನ ಊರುಡು ಚಳಿ ಉಂಡ ಕೇಳಿ ಅವು ಊರುಡು ಬೊಕ್ಕ ಸುರು ಕರೆಗೆ ಚಳಿ ಉಂಡಕ್ಕೆ ನೋಡು తెలిపారు మరి ఇరేకి చలి ఉండండి ಮಗೆಂಚ ಕಿರಣ ಊರುಡು ಚಳಿ ಉಂಡಾಗಿ ಅಲ್ಲಿ ಇರೇಗಿ ಚಳಿ ಉಂಟು ಎಂಚಿನ ರಜೆ ಕೋಡು ಕೋಡೆ ರಜೆ ಆತೇರ ಅಂದು ಕೋಡೆ ಬೈದು ಜಾರೀರು ಅವೇ ಕೋಡೆ ರಜೆ ಹೊಡೆದಿತ್ತಾರೆ ಹೆಂಗೆ ಗೊತ್ತಿಂದು ಅದಕ್ಕೆ ಬನ್ನಿ ಅನ್ನು ಸಂಡೆ ಫುಲ್ ಜಾಲಿ ಚಳಿ ಇಜ್ಜಿಗೆ ಅರೆಗೆ ಚಳಿ ಇಜ್ಜಿಗೆ ಇಂಚಂತೆ ಚಳಿ ಉಂಡಿ ಏನಿ ಮುಲ್ಪಂತೆ ಚಳಿ ಉಂಡು ಚೂರು ಚಳಿ ಉಂಡು ನಾಗೇಶ ನಾವು ಕಡಪುಡ್ದಾರತ್ತ ವಾಟ್ಸಪ್ಡು ಆ ಪಾಡ್ರ ಬಂತು ಜರ ಖಾಲಿ ವಿಡಿಯೋ ಮಾತ್ರ ಕಡಪುಡ್ತಾರೆ ಓ ಓ ಬೇಲೆಂಡು ನನಂಜೀರು ಒರಿಯರ ಕೆಬಿಗೊರೊಂದುಲ್ಲೆರು ಬಲ್ಲೆ ಏರುಲ್ಲೆರು ತುಕ್ಕ ಕಮೆಂಟ್ ಮಲ್ಪ್ಲೆ ಇರೇನ ಲೈವ್ ಇಜ್ಜಾಂಡು ಏಪ ಕೋಡೆ ಎತ್ತುಂಡು ಎತ್ತುಂಡು ಕೋಡೆ ಎತ್ತು ನಾಗೇಶ್ ಅನ್ನ ಕೋಡೆಲ್ ಎತ್ತನ ಮುರಲ್ ಎತ್ತನ ಇತ್ತ ಡೈಲಿ ಉಂಡು ಮೂಲಿಜ್ಜಂಡ ಮಾತ್ರ ನೆಟ್ವರ್ಕ್ ಏಕ್ಲಿಜ್ಜಂಡ ನೆಟ್ವರ್ಕ್ ಇಜ್ಜಿನಲ್ಲ ಮೊಬೈಲ್ ನೇಲು ನೀ ಲೈವ್ ಉಂಡು ಓರೋರ ಆಪು ಜೋರೋರ ಆಪುಂಡು ಕೋಡೆ ಎತ್ತುಂಡು ಈರು ಇಜ್ಜಾಂಡ ಅಂದು ಕೋಡೆ ಸಾದಿಕ್ ಕನ್ನಡ ಮಾತಾಡಿ ಲೈವ್ ಅಲ್ಲಿ ಓಕೆ ಓಕೆ ಬ್ರದರ್ ಸಾದಿಕ್ ಬ್ರದರ್ ಕನ್ನಡ ಮಾತಾಡ್ತೇವೆ ಮಾತಾಡಿ ಮಾತಾಡಿ ಸಾದಿಕ್ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ಲೈವ್ಗೆ ಸ್ವಾಗತ ನಿಮಗೆ ಲೈಕ್ ಕೊಡೋದಿದ್ರೆ ಅಂದ್ರೆ ಲೈಕ್ ಕೊಡಿ ಮಾಲ್ ರೆಡಿ ಉಂಡು ಬರಂದ್ರೆ ನಾಗೇಶನ್ನೆ ಅಂದ ರೆಡಿ ಉಂಡಾ
ಬರಡ್ ಬರಡ್ ಮಾಲ್ ಚಲಿಕ್. ಸಾದಿಕ್ ಬ್ರದರ್ ಮಾತಾಡಿ, ಕನ್ನಡ ಮಾತಾಡ್ತೇವೆ. ಊಟ ಆಯ್ತಾ ಸರ್ ನಿಮ್ಮದು? ಲೈಕ್ ಮಾಡಿ, ಲೈಕ್ ಕೊಡಿ. ಹೇಗಿದ್ದೀರಾ? ಲೈಕ್ ಕೊಡದೆ ಒಂದು ಲೈಕ್ ಕೊಡಿ ಬ್ರೋ. ಅವ್ರು ಕನ್ನಡ ಪಾತೆಲ್ಲ ಬಂಡದೂರು ಬೇರೆ. ಮನೆಯಲ್ಲಿ ಹೊರಗಡೆ ಕನ್ನಡ. ಓಹೋ ಹಾಗೆ ಹಾಗೆ, ಅವರವರ ಭಾಷೆ ಮನೆಯಲ್ಲಿ, ಹೊರಗಡೆ ಕನ್ನಡ. ತಿರುಗ್ಕೊಂಡು ಬನಂದುಲ್ಲೇರು ನಾಗೇಶನ್ನೇ ಸುರಾಂಡ ಇತ್ತೇನೆ ತಿರ್ಗಾರ. ಓ ನಿಮ್ಮ ಹೊರಗಡೆ ಕನ್ನಡ ಮಾತಾಡುದಲ್ವಾ? ತುಳು ಬರ್ತದ ನಿಮಗೆ ಸಾದಿಕ್ ಬ್ರದರ್? ತುಳು ಕೂಡ ಕಲಿಬೇಕು ಬ್ರೋ. ತಿರ್ಗರ 90 ಬಂದಾಗನೇ ತಿರ್ಗೊಂಡು ನಾಗೇಶನ್ನ. ಆಡವನ ಸಾಡಗೆ ಎಂಡಿರ ಯಾರು ಹೊರಗೆ ಕನ್ನಡ ಒಳಗೆ ತುಳು ನಲ್ಲೇರಿ. ಲೈಕ್ ಡನ್. ಓ ಲೈಕ್ ಕೊಟ್ರಾ? ಓಕೆ ಓಕೆ, Thank you. ಥ್ಯಾಂಕ್ ಯು. ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಟು ತಿರ್ಗುಂಡುಗೆ. ಮತ್ತೆ ಮೋಡ ಉಂಡು ಕೊಡಾತ್ ಮೋಡ ಇಜ್ಜಂಡತ್ತ ಅಂಚು ಒಂತ ಕೊಟ್ಟು ನೆಟ್ವರ್ಕ್ ಇತ್ತಿಂಡು ನೀ ಬೆಳ್ಳುಳ್ಳಿ ಪೂರ ತೋಜಿಲ್ಲ ಬುಳ್ಳಿ ನಾಗೇಶನ್ನೇ ಕಜಿಪುದಕ್ಕೆ ನಂದಲ್ಲ ರೆಂಗ್ಲೈ ಚಿಕನ್ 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 ಕೊರಿ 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 ನಾಗೇಶನ್ನ ಚಿಕನ್ ಏನಿತ್ತು ಚಿಕನ್ ಅದ ಎಂಕ್ಲೆ ಇನ್ನಿತ್ತ ಚಿಕನ್ ನಾಗೇಶನ್ನ ಕೋಡೆದ ಖಾಲಿ ಆತಂಡು ಕೊಡದೆ ಖಾಲಿ ಆಗ್ತದೆ ಇನ್ನು ಬೇತೆ ಇನ್ನಿತ್ತ. ಸಾದಿಕ್ ಬ್ರದರ್ ಊಟ ಆಯ್ತಾ ನಿಮ್ದು? ನಿಮ್ಗೇನು ಸ್ಪೆಷಲ್ ಸಾದಿಕ್ ಬ್ರದರ್? ಇದ್ದೀರಾ? ಬಲೆಗೆ ಸೇರುಲ್ಲರು 2 ಜನ ಕಮೆಂಟ್ ಮಾಡೋದಿಲ್ಲ 2 ಜನ ಕಿವಿ ಬರೋದಿಲ್ಲ ಅಂದು ಬನ್ನಿಗೆ ಯಾರಿದ್ದೀರಾ ಕಮೆಂಟ್ ಮಾಡಿ ಲೈವ್ಗೆ ಸಪೋರ್ಟ್ ಮಾಡಿ. ತಿಂಗಳಿಗೆ ಮುಲ್ ನೆಟ್ವರ್ಕ್ ಪ್ರಾಬ್ಲಮ್ ನಮ್ಮ ಪಾತೇರಿನಕ್ಕೆ ಏನುಂಡೆ ಗೊತ್ತುಜ್ಜಿ. ಸತೀಶ್ ಅನ್ನ ಬತ್ತೇರು ಹಾಯ್ ಲೈಕ್ ಕೊಡ್ತೆ. ಓಕೆ ಓಕೆ ಸತೀಶ್ ಅನ್ನ ಬಲೆ ಬಲೆ ಡಿಪಿ ಚೇಂಜ್ ಆಯ್ತಾ ಎಂಚ ಪುರ ಒಳ್ಳೆರ್ ಬಂದ್ರ ಜಾರ್ ದಿನ ಕೊನೆ ರೀತಿ ರಿಪೇರ್ ಸತೀಶ್ ಅನ್ನ ಅತೆ ಡಿಪಿ ಚೇಂಜ್ ಆಯ್ತನತ್ತ ಜನ ಕೆಂಪುದಂಜಿ ಡಿಪಿ ಇತ್ತಿನತ್ತ ಡ್ರೆಸ್ ಎಲ್ಲ ಸತೀಶ್ ಅನ್ನ ಎಂಚಲ್ಲರ ನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಸಾದಿಕ್ ಬ್ರದರ್ ಪನಂದುಲ್ಲೆ ತುಳು ಹುಡುಗಿ ಇದ್ದರೆ ನೋಡಿ ಮದುವೆ ಆಗೋಣ ಭಾಷೆ ಕಲಿಯೋಣ ಪನಂದ್ರೆ ಓಕೆ ಓಕೆ ಸಾದಿಕ್ ಬ್ರದರ್ ಥ್ಯಾಂಕ್ ಯು ಇದ್ರೆ ಹೇಳ್ತೇವೆ. ತುಳು ಹುಡುಗಿ ತುಳು ಹುಡುಗಿ ಕನ್ನಡ ಹುಡುಗ ಸೂಪರ್ ಮ್ಯಾಚಿಂಗ್. ಆಮ್ಲೆಟ್ ಪನಂದುಲ್ಲೇರು ನಾಗೇಶನ್ನೇ ಆಮ್ಲೆಟ್ಲ ಉಂಡ ಅವು ಆಮ್ಲೆಟಾ ಆಮ್ಲೆಟ್ ಆಮ್ಲೆಟ್ ಸತೀಶ್ ಅನ್ನ ಆಮ್ಲೆಟ್ ಪಡೆ ಅಂಡ ವನಸ್ ಅನ್ನ ದಾದಾ ಸ್ಪೆಷಲ್ ಸ್ಪೆಷಲ್ ಕೋರಿ ಸತೀಶ್ ಅನ್ನ ಇರೇದದಿ ಎಂಕ್ಲೆಗ್ ಸ್ಪೆಷಲ್ ಕೋರಿ ಸತೀಶ್ ಅನ್ನ ಇನಿಕ್ ಏನುಂಡೆ ಇರೊಕ ಪರ್ಬ ಬೋನಸ್ ಅವಡತ್ತ ಸರಿಂಡ ಸತೀಶ್ ಅನ್ನಕ್ಕೆ ಏನುಂಡ ಇಜ್ಜ ದಾದ ಅಂದ ಪನ್ಲೆಗೆ ವನಸ್ ಉಂಡು ಬೋಡ ಉಡುಕಿ ವನಸ ಆಂಡ ಅನ್ನ ಕಜಿಪ್ ವೆಜ್ ಬನಂದುಲೆ ಸತೀಶ್ ಅನ್ನೆ ಇರೆಗ್ ವೆಜ್ಜಾ ಉಂಡು ಬೋಡ ಉಡುಕಿ ದಾದ ಅಂದು ಗೊತ್ತಾಯ್ಜಿ ಆಮ್ಲೆಟ್ ಬೊಡ್ಚಿಗೆ ಆಮ್ಲೆಟ್ ಬನ್ಯ ಕೇನುಂಡು ಪನ್ಲೆ ಪನಂದುಲ ಸತೀಶ್ ಅನ್ನ ಕೇಂಜಿಂಡ ಪನ್ಲೆ ಅವೇ ಕೇನುಂಡ ಇನ್ನು ಕೇನುಂಡೆ ಡ್ಯಾನ್ಸ್ ಅನ್ಪುರು ನಂಚಿನ ಕೇನು ಜಿಂಡ ಪನ್ಲೆ ಮಾರ್ರೆ ನಾನು ಜೇಪುಲಕ್ಕೆ ಡ್ಯಾನ್ಸ್ ಉಂಟು ಜಾಲ್ಡ್ ಅದ ಅಂಚುಗರ ಇಂಚುಗರ ಬಾಬನಗಲ್ ದಾದ ಅಲ್ಪೇರು ಸತೀಶ್ ಅನ್ನ ಜಾಲ್ಡುಲ್ಲಾರ ನಿಗಲ ಇಲ್ಲಾಗ ಬರ್ಪುನ ಎಡ್ಡೆ ಅಂದು ಒನಸಗ್ ಓಕೆ ಓಕೆ ಬಲೆ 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 ಒನಸಗ್ ಬಲೆ ನಾಗೇಶ್ ಅನ್ನ ದಾಗಿ ಪೊನ್ನುಂಡಕ್ಕೆ ಏನಂದುಲ್ಲ ಕೊಡೆ ಪೊನ್ನುಂಡಕ್ಕೆ ಎಂದಕ್ಕೆ ಬೆಚ್ಚ ನಾಗೇಶ್ ಅನ್ನ ಇರೆಗ್ ದಾಯಿಗ್ ಪೊನ್ನು
సతీష్ అన్నాగా ఓకే ఓకే తెలికారు కోడరి పొన్నుండు ఉన్నది ಯಾನ್ ಜಾಲ್ಡುಲ್ಲೆ ಬಾಬಾ ನಾಗಲ ಜಾಲ್ಡುಲ್ಲೆರು ಓ ಬಾಬಾ ನಾಗಲ ಜಾಲ್ಡುಲ್ಲರು ಇರ್ಲ ಜಾಲ್ಡುಲ್ಲರಾ ಸೀತಾ ಕೆಮ್ಮ ಎಂಕಿನಿ ಸುರುವಾಂಡು ಕೂಡ ಸುರುವಾಂಡ ಸೀತಾ ಚಳಿ ಹತ್ತಿತ್ತು ಅಂಚೆ ಕೂಡ ಸ್ಟಾರ್ಟ್ ಆಗ್ತದೆ ಸೀತಾ ಇರೇನ್ ಬಿಡ್ದು ಪೋಪಿ ಜಲ ಅಂದ್ ಮಾರ್ರೆ ಮುರಾನಿ ಬತ್ತನ ಮಾರ ಕುಡ ಬತ್ತಂಡ ತಿರ್ಗುಂಡು ಒರ ಸರಿ ಅಂಡ ಯಾವು ಒರ ತಿರ್ಗುಂಡು పెరటూరు బర్రెకు పనిలే ఎన్న పొన్నకు నాగేష్ అన్న పెరటూరుకు పనుడికి పొన్నను కడపడోడికి నాగేಶ್ ಅನ್ನ ಉಳ್ಳಾರೇರು పొన్ను ఇత్తుండ పెరటూరు కడపడోడికి అవి సతీష్ అన్న ఎవరు తిక్కు పెరిగే సరియా అండి పనులే పని అందులేరు ఓకే సరియా అండి అవే పండే సతీష్ అన్న పెరటూరు కడపుల్లే నాగేಶ್ ಅನ್ನ ತಿಕ್ಕು ಬೇರು ಬಂಡೆ ಕೆಂಚಡ್ಡಿ ಬತ್ತೇರು ಪುರ್ರ ಬನಂದುಲ್ಲೇರು ಕೆಂಚಡ್ಡಿ ಬಲೆ ಬಲೆ ಲೈವ್ಗೆ ಸ್ವಾಗತ ರೇಗ್ ಎಂಕ್ಲೆ ಪಂಡ ಮರ್ಯಾದೆ ಕಮ್ಮಿ ಆಪುಂಡು ಬನಂದುಲ್ಲೇರು ಸತೀಶ್ ಅನ್ನೆ ದಾದಾ ಅನ್ಪರಿ ರೈಕ್ ರಾಕೇಶ್ ಬ್ರದರ್ ಲೈಕ್ ಕೊರಿಯಾರೆ ಅನ್ವರ್ ಬ್ರದರ್ ಲೈಕ್ ಕೊರಿಯಾರೆ ಏರ್ ಲೈಕ್ ಕೊಡ್ತಿದ್ದಾರೆ ಒಂಜಿ ಲೈಕ್ ಕೊರ್ಲೆ ಬೇಗ ಬೇಗ ಕೊರ್ಲೆ ಕ್ಲೀನುಂಡ ಇಜ್ಜ ಗೊತ್ತುಜ್ಜಿ ತಿರುಗುತ್ತೆ సతీష్ అన్నకి ఏనుండా ಐನು ಜನ ಉಳ್ಳಾರತ್ತ ಐಡೆಡ್ ಬೇಗ ಬೇಗ ಪಾತೆರ್ಲಿ నాకేనుండు బనందులేదు సతీష్ అన్నకి ఏనుండా ಏರ್ಲ ಇಜ್ಜೇರತ್ ಅಂದ್ ಸತೀಶ್ ಅನ್ನ ಎಲ್ಲ ಇಜ್ಜೆ ಇರ್ತೇನ ಬರೋಡ ಅಂದ್ ಒಲ ಅರ್ಧ ರೋಡ್ ಮನೆ ಉಳ್ಳೇರ ಅನ್ನ ಬರೋಂದು ಪಿದಾಡ್ದಾರ ಇಪ್ಪಡು ಬರುವರಿತ್ತೆ ಅಡಿಗೆ ಅಂಚೆ ಕತ್ತಲ್ಲತಿ ಒಂಚೂರು ಬರ್ನ ಒಂಚೂರು ಬರೋಡೆ ಒಂಚೂರು ಲೇಟ್ ಅವು ಅದೇ ಮಾಲ್ ಬತ್ತನು ಮಾಲ್ ನಾಗೇಶ್ ಅನ್ನ ಮಾಲ್ ತಡ್ಕಾನ್ ಟಾಕ್ಸ್ ಹಾಯ್ ಅರ್ನ ಪುದರ್ ದಾದ ಪಂಡ ಹಾಯ್ ಸಿಸ್ಟರ್ ಎಂಚಲ್ಲರು ಅನಸಂಡೆ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ ರೇಗ್ ಜಯಕ್ಕ ಬಾರಿ ಅಪೂರ್ವ ಮುರಾನಿ ಬತ್ತೀರ ಹಿಡ್ದು ಜಯಕ್ಕನ ಸುದ್ದಿ ಇಜ್ಜಿ ಕಲ್ಲಂಗಡಿ ಬಂತು 90 ಪಾಡ್ಲೆ ಬರ್ಪೇರು ಅಂದ ಪೂರ ಅಂದಂದ್ 90 ಪಾಂಡ್ ಐತೆ ಬರ್ಪೇರಿತ್ತೆ ಜಯಕ್ಕಂಜಿ ಲೈಕ್ ಕೊರ್ಲೆ ಅವಿ ತಿರ್ಗುಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ತಿರ್ಗುಂಡ ಕೂಡ ತಿರ್ಗುಂಡ ತಿರ್ಗುನಾಯಕ ಮರ್ತಿಚ್ ತಿರ್ಗುಂಡು
పోయి ಅಕ್ಕ ದಾದಾ ಸ್ಪೆಷಲ್ ಮಲ್ದೇರು ಕೋರಿ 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 ಜಯ ಅಕ್ಕ ಚಿಕನ್ ಇರಕ್ ದಾದಾ ಸ್ಪೆಷಲ್ ಜಯಕ ದಾದಾ ಸ್ಪೆಷಲ್ ಸತೀಶನ ಪಲ್ಲೆ ಬಂದ್ರೆ ಪಲ್ಲೆ ಮಲ್ಲೆ ಸತೀಶನ ಇದು ಸರಿಯಂಡ ಅದಾದ ಮಾರೆ ಸುರಾಪ್ ನಾಯ್ಕ್ ದಾದನ ಸಮಸ್ಯೆ ಉಂಡಂದತೆ ಸತೀಶನ್ನ ಇರ್ ಮುರಾನಿ ಕೇನ್ ಬೇ ಬಂಡಾರ್ ಕೋಲೋದವಳು ಇರ್ ಕೇಂದ್ ಹೆಜ್ಜೆ ಅಂದತೆ ಹೆಜ್ಜಿನ ಸರಿ ಆತು ಅತ್ತೆ ಸರೋಜಕ್ಕ ಬರ್ತೀರ ಹಾಯ್ ಮಾತ್ರೆಗ್ಲ ಪನ್ನೊಂದುಲ್ಲೇರು ಹಾಯ್ ಸರೋಜಕ್ಕ ಎಂಚೋಲರ್ ಸರೋಜಕ್ಕ ಒನಸಾಣೆ ದಾದಾ ಸ್ಪೆಷಲ್ ಎಂಕ್ಲ ಕೋರಿ ಅಂದೆ ಇರೆಗ್ಲ ಕೋರಿ ಅಜಯಕ್ಕ ಓಕೆ ಕಿರಣ್ ಬ್ರದರ್ ನಮಸ್ತೆ ಹಾಯ್ ಹೇಗಿದ್ದೀರಿ ಕಿರಣ್ ಬ್ರದರ್ ಊಟ ಆಯ್ತಾ ಏನು ಸ್ಪೆಷಲ್ ಕಿರಣ್ ಬ್ರದರ್ ಊಟ ಆಯ್ತಾ ನಿಮ್ಮದು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಒಂದು ಲೈಕ್ ಕೊಡಿ ಇನಿ ಗಡಿಗೆ ಗೋರ ತಿರ್ಗುಂಡು ಅಂದೇ ಸತೀಶ್ ಅನ್ನ ತಿರ್ಗುಂಡು ಊಟ ಆಗಿಲ್ಲ ಸ್ಪೆಷಲ್ ಏನಿಲ್ಲ ಇವತ್ತು ಹೌದಾ ಕಿರಣ್ ಬ್ರದರ್ ಸ್ಪೆಷಲ್ ಏನಿಲ್ವಾ ಸೇಮೆ ದಡ್ಡೆ ಬೆಕ್ಕ ಕೋರಿಗೆ ಸರೋಜಕ್ಕ ಸೂಪರ್ ಮಾರೆ ಸೇಮೆ ದಡ್ಡೆ ಎಲ್ಲ ಕೋರಿಲ್ಲ ಕೋಲದಲ್ಪ ಕೇಂಡೆ ಒಂಜಿ ಟವರ್ ಪಾಡೊಡ್ಗೆ ಇರು ಸರಿ ಆಪುಂಡ್ಗೆ ಅವು ಕೋಲದಲ್ಪ ನೋಡಿತ್ತಂಡ ಐಕ್ ಸತೀಶನ್ನ ಅವು ಯಾನೆ ಪನ್ಪೆದತ್ತ ಇರು ಅವಲ್ ಪೋದ್ಕೆ ನೋಡಿತ್ತಂಡ ಓ ಟವರ್ ಪಾಡೊಡ್ಗೆನಾ ಅಲ್ಲೇ ಸರೋಜಕ್ಕ ಸೇಮೈ ದಡ್ಡಿ ಎಲ್ಲ ಕೋರಿಲ್ಲ ಗಡೆ ಪೋಯ್ ಸತೀಶನ್ನ ಅಲ್ಲೇ ಮಾಲ್ ಮತ್ತ ನಂಜಿ ಸ್ವಲ್ಪ ಪಾಡ್ಲೆ 90 ಹಾಕಿ ಅವರು ಬೈತಾ ಪನ್ನಿಗೆ ದಾದೆ ಸರೋಜಕ್ಕವು ಸರೋಜಕ್ಕ ದಾದವು ಸೋಡಾ ಸರ್ಬತ್ ಬತ್ತುಂಡು ಸೇಮೆ ನಾಗೇಶಣ್ಣ ಬಿದ್ದಣ್ಣ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಆಲ್ ಗುಡ್ ಮಾರ್ನಿಂಗ್ ಓಕೆ ನಾಗೇಶಣ್ಣ ಐತು ಹೊರ್ತು ಸಪೋರ್ಟ್ ಮಾಡ್ತಾರತ್ತ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಬಾಯ್ ಇರೇಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ನಾಗೇಶಣ್ಣ ಬಾಯ್ ಗುಡ್ ನೈಟ್ ನಾಗೇಶಣ್ಣ ಪನೊಂದುಲ್ಲೇರು ಸತೀಶನ್ನೆಲ್ಲ ಊರುಡು ಚಳಿ ಉಂಡೆ ಮೂಲು ಮಸ್ತ್ ಚಳಿ ಪನೊಂದುಲ್ಲೇರು ಜಯಕ್ಕ ಇನ್ನೆಂತ ಚಳಿ ಉಂಡಿ ಇನಿ ಮಸ್ತ್ ಚಳಿ ಇಜ್ಜಿ ಅಂತೆ ಉಂಡು ಸಾಧಾರಣ ಚಳಿ ಉಂಡಿನಿ ಜಯಕ್ಕ ಈರ್ನ ಚಾನೆಲ್ ತಿಕ್ಕಿ ಜಾತ ಎಂಕ್ಲೆಗ್ ಈರೊಂಜಿ ವಿಡಿಯೋಗೆ ಒಯ್ಕ್ಲ ಕಮೆಂಟ್ ಪಾಡ್ದಿ ಜರ ಅಂದೆ ಜಿನ ತಿಕ್ಕೇದುಂಡು ಒಲ್ಲೇರು ಮಾತಾ ಉಲ್ಲೇರು ಸರೋಜಕ್ಕ ಅಲ್ಪ ಉಲ್ಲೇರಿಯೇ ಅಂಚಿ ಅಲ್ಪ ತೋಜು ಜಾಗಲ ಅಲ್ಪ ಸೈಡ್ ಕೆಲಪುರ ಉಲ್ಲೇರು ಕತ್ತಾಲತೆ ಡಾರ್ಲಿಂಗ್ ಓಲುಂಡು ಡಾರ್ಲಿಂಗ್ ಉಂಡವಲು ಅಂಚಿ ಹಾಯ್ ಸರೋಜಕ್ಕ ಯಾನು ಉಲ್ಲೆ ಪನೊಂದುಲ್ಲೇರು ಸತೀಶನ್ನೆ
ఆ రికార్డు నుంచి కేండేరు సరోజక్కడ సేమై దడ్ಡೆ పంಡ ದಾದ ಯಾನ್ ಇದನ್ನಟ ತಿಂತುಜಿ ಪಂಡೇರು ಸರೋಜಕ್ಕ ಗೊತ್ತಾಯ್ಜ ಅಂದು. దాదా స్పెషల్ సతీష్ అన్న పనందులేరు సరోజక్క. సతీష్ అన్న ఇరేగి దాదా స్పెషల్ కేనందులేరు అవే సరోజక్క. సతీష్ అన్న కేనుండా వెజ్ సరోజక్క పనందులేరు సరోజక్క సతీష్ అన్నకు వెజ్జికే. ಏನು ಗೊತ್ತುಜ್ಜಿ ದಾದನ ಪನಂದುಲ್ಲೇರು ಅಂದ ದಾದ ಗೊತ್ತುಜ್ಜಿ ಸರೋಜಕ್ಕ ಅಕ್ಕಗೆ ಸತೀಶ್ ಅನ್ನ ಕೇನುಂಡು ಅನ್ನ ದೀಪಾವಳಿಗೆ ಯಾನ್ ಕೇನುವೆ ಬೋನಸ್. ಓಕೆ ಓಕೆ ಆವಿಯೇ ಸತೀಶ್ ಅನ್ನ ದೀಪಾವಳಿ ಕೊರ್ಕವೆ ಸೇಮಾಯ್ದ ಅಡ್ಡಿ ಅವೇ ಸರೋಜಕ್ಕ ಸೇಮಾಯ್ದ ಅಡ್ಡಿ ಬಂಡ ಸತೀಶ್ ಅನ್ನ ಗೊತ್ತುಜಿಗೆ ದಾದ ಅಂದ್ ಪನ್ಲೇರೆಗ ಅವೇ ಆರು ಇದನ್ನಟ ತಿಂತುಜರಿಗೆ ಸೇಮಾಯ್ದ ಅಡ್ಡಿ. ನೆಟ್ವರ್ಕ್ ದಾದ ಚಲಿಯ ಇನಿ ಅಂದಂದು ನೆಟ್ವರ್ಕ್ ಇನಿ ಚಲಿಯ ಅಂದ್ ನೆಟ್ವರ್ಕ್ ಚಲಿ ಜೋರುಂಡು ಸತೀಶ್ ಅನ್ನ. ಮೀನಿಗೆ ಇತ್ತೆ ರೇಟ್ ಎಂಚ 3 kg 450 ಬಂಗುಡೆಗೆ ಬನೊಂದುಲ್ಲೇರು. ಓ ಅಂದೇ ಜಯಕ್ಕ ಮೂಲ ರೇಟ್ ಉಂಡಿ ಎಂಕುಲು ಕಾರ್ಲಾಡ್ದು ಕಮ್ಮಿ ಮೀನು ಕನಪಿನಿ. ಮೀನು ಬರ್ಪೇರತ್ತ ಸೇಲ್ ದಾಖಲು ಬರ್ಪೇರು ಗಾಡಿಡ್ ಬರ್ಪೇರು ಅಂಚ ಮೂಲೆಗೆ ಎತ್ತೊನ್ನಿ ಅಕಲ್ ನಂಡ KG ಲೆಕ್ಕ ಇಪ್ಪುಜಿ ಇಂಚಾನೆ ಕೊರ್ಪೇರು ಅಂಚ ಎಂಕುಲು ಮಾರ್ಕೆಟ್ ಕನಪುನ ಹೆಜ್ಜಿ ಮೀನು ಮಾರ್ಕೆಟ್ ಬಾರಿ ರೇಟ್ ಜಾಸ್ತಿ ಆತೆ. ಓ ಮೀನಿಗೆ 450 ಬಂಗುಡೆಗೆ KGಗೆ ಸರೋಜಕ್ಕ. ಅಲ್ಲ ಜಯಕ್ಕ ಬಂಡೇರು 600 ಬಂಗುಡೆಗೆ KGಗೆ 450ಗೆ ಸರೋಜಕ್ಕ 100 ಕಡಿಮೆ ಇಪ್ಪಡ ಪಂಡ. ರಾಜೀವ್ ಅಕ್ಕ ಬತ್ತೀರಾ? ಹಾಯ್ ರಾಜೀವ್ ಅಕ್ಕ ಎಂಚಲ್ಲರ್ಗೆ ಅವನಸಂಡೆ ದಾದಾ ಸ್ಪೆಷಲ್ ರಾಜೀವ್ ಅಕ್ಕ. ಹಾಯ್ ಮಾತೆರೆಗ್ಲ ಪನಂದಲೇರು ರಾಜೀವ್ ಅಕ್ಕ. ಹಾಯ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ಲೈಕ್ ಕೊರ್ಲೇವೆ ಮುಲ್ಪ ನೂದೇಕ್ 10 ಬಂಗುಡೆ ನೂದೇಕ್ 10 ಬಂಗುಡೆಗೆ ಮಾರ ಅಡೆಗೆ ಪೋಂಡ ಒಂದು. ಓಹೋ ಆವಲಿ ಮಾರ್ರೆ ನೂದೇಕ್ 10 ಬಂಗುಡೆ ಕೊರ್ಪೇರಿಗೆ ಸತೀಶ್ ಅಣ್ಣನವರುಡು. ಸಂಡೆದ ಪೋಡಿ ಲಾಯ್ಕ್ ಆತಂಡು ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದೆ ಪೋಡಿ ಲಾಯ್ಕ್ ಆತಂಡ. ಓಕೆ ಥ್ಯಾಂಕ್ ಯು. ಸವಿತಕ್ಕ ಬಂದ್ರು. ಹಾಯ್ ಅಣ್ಣ. ಹಾಯ್ ಹಾಯ್ ಸವಿತಕ್ಕ ಹೇಗಿದ್ದೀರಿ ಎಂಚಲ್ಲರಿ? ಸವಿತಕ್ಕ ಬಾರಿ ಅಪರೂಪ ಆತರಿತ್ತೆ ಎಂಚಲ್ಲರ ಒಣ ಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಸವಿತಕ್ಕಾಗ ಮೂಲು ಇರ್ನದು ಮಲ್ಲ ಬಂಗುಡೆ ಎಲ್ಯ ಬಂಗುಡೆಗೂ 150 ಪನಂದುಲ್ಲೇರು ಸರೋಜಕ್ಕ. 600 ಕಡಿಮೆ ಉಂಡು 200 ರೂಪಾಯಿಗೆ KGಗೆ ಮಲ್ಲ ಬಂಗುಡೆಗೆ ಎಲ್ಯ ಬಂಗುಡೆಗೂ 150ಗೆ. ಸವಿತಕ್ಕ ಅಕ್ಕ ಪನಂದುಲ್ಲೇರು ಅಕ್ಕ ಇಲ್ಲ ಎಂಕ್ಲೆಗ್ ಮೂಲು ಮೀನ್ ತಿಕ್ಕುಜಿ ಪನಂದುಲ್ಲೇರು ಇರು ಓಲಿಪ್ಪುನಿಯೇ ಜಯಕ್ಕ ಅಂಚ ಮೀನ್ ತಿಕ್ಕುಜ ಇರ್ನವರುಡು. ಸವಿತಕ್ಕನ ವನಸಾಣಿಗೆ ಕಡ್ಲೆ ಮನೋಲಿ ಪನೊಂದುಲ್ಲೇರು. ಕಡ್ಲೆ ಮನೋಲಿ ರಡ್ಡು ಉನೋಲಿ ಅಪ್ಪಂಡ. ಭವ್ಯನ ಮಡಲ್ ಕಟ್ತದ ಪೂರ ಆಂಡೆ. ಮಡಲ್ ಕಟ್ತದ ಆಂಡಿಯೇ ಆ ಬೂರೊಂದು ಲೆಕ್ಕನೆ ಅಲ್ಲಿ ಕಟ್ತೊಂದೆ ಪೋಲ್ ಭವ್ಯ ಒಡೆ ಪೋತೇರು ಅಲ್ಲ ಅಂಚಿ ಪೋಯಲ್ಲ ಮಾರೆ ಮೊಬೈಲ್ ಹೊತ್ತೊಂದು ಒಡೆ ಪೋಯಲ್ಲ. ಅಕ್ಕ ದಿನಲ ತಿಂಡಿ ಮಲ್ಪೇರು ಅನ್ನೆ ದಾನಿ ತೋರ ಆಪುಜೇರು. ಹೋ ಅಂದ ಸತೀಶ್ ಅಣ್ಣ ಅಕ್ಕ ದಿನಲ ತಿಂಡಿ ಮಲ್ಪೇರು ಅನ್ನೆ ದಾನಿ ತೋರ ಆಪುಜೇರು ದತೆ ದಾದನ ಮಾರ್ರೆ ಅವು ದಾದ ಅಂದ್ ಗೊತ್ತಾಪುಜಿ.
ತೋರ ಆವಡಿ ಎಂಚ ಅಂದ್ ಗೊತ್ತಾಪುಜಿ. ಬ್ಯಾಂಗ್ಳೂರ್ ಡಿಪ್ಪುನ ಜಯಕ್ಕ ಇರು ಓ ಅಂಚ ಮೀನ್ ತಿಕ್ಕು ಜತೆ ಅವಳ ರೇಟ್ ಜಾಸ್ತಿ ಬ್ಯಾಂಗ್ಳೂರ್ ಅಂದಂದು. ಇಲ್ಲದ ನಾಗನ ಬೇಲೆ ಇತ್ತುಂಡು ಅಂಚ ಬಿಸಿ ಅಂದೇ ಸವಿತಕ್ಕ. ಓಕೆ ಓಕೆ ಆಂಡೆ ಪೂರ ಏನ ಪೂಜೆ ಪೂರ ಎತ್ತುಂಡೆ ನಾಗನ ಸವಿತಕ್ಕ ಪೂಜೆ ಇತ್ತಂಡ ಅಂಚ ಬಿಸಿ ಇತ್ತಾರ. ರಾಜೀವ್ ಯಾಕ ದಾದೆ ಕಜಿಪ್ಪು ಎಂಕು ವರ್ಷ ಗೋರ ತಿಂಡಿ ಇಲ್ಲಾಡು ಅಂದ ಸತೀಶ್ ಅನ್ನ ತಿಂಡಿ ಮಲ್ಪಿಜಾರ ಇಲ್ಲಾಡು ವರ್ಷ ಗೋರ ತಿಂಡಿ. ಓ ಅಂಚ ಖಾಲಿ ಉನಾಸೆ ಅತೆ ಸತೀಶ್ ಅನ್ನ ಇರ್ದಾನೆ ತೋರ ಹಾತಿಜಾರು ತಿಂಡಿ ತಿನ್ನಂದೆ ಈರ್ ತಿಂಡಿ ತಿನ್ನಂದೆ ತೋರ ಹಾತಿಜಾರ ನಾನು ತಿಂಡಿ ತಿಂದಿದ್ದು ತೋರ ಹಾತಿಜಿ. ಓ ಚಂದ್ರಾವತಿ ಅಕ್ಕ ಬತ್ತೇರಿ ಹಾಯ್ ನಮಸ್ತೆ ನಮಸ್ತೆ ಚಂದ್ರಾವತಿ ಅಕ್ಕ ಎಂಚೊಲ್ಲರಿಗೆ ಒನಸಣ್ಣೆ ದಾದ ಸ್ಪೆಷಲ್ ಇರೇಗು. ಹಾಯ್ ರಾಜೀವಿ ಅಕ್ಕ ಬಾಜಾನೆ ದೆಕ್ಕ್ಯಾರೆ ಕೇನೊಂದುಲ್ಲೇರು ಸತೀಶನ್ನೇ ರಾಜೀವಿ ಅಕ್ಕ ಉಲ್ಲಾರೆ ಅಲ್ಲೇ ಸತೀಶನೇ ಕೇನೊಂದುಲ್ಲೇರು ಬಾಜಾನ ದೆಕ್ಕ್ಯಾರೆ ರಾಜೀವಿ ಅಕ್ಕ ಅಂದು. ನಿಖುಲು ಬ್ಯಾಂಗ್ಳೂರ್ಗೆ ಬಲೆ ಪನೊಂದುಲ್ಲೇರು ಜಯಕ್ಕ. ಓಕೆ ಓಕೆ ಜಯಕ್ಕ ಬರ್ಕವೆ ಇರು ಬ್ಯಾಂಗ್ಳೂರ್ ಒಲ್ಪ ಇಪ್ಪುನು ಬನ್ಲೆ ಸೀದಾ ಬರ್ಕ ಎಲ್ಲ ಬರ್ಪ ಎಲ್ಲ ಎಗ್ಲೆ ಗಮ್ಮತ್ ಮಲ್ಪಡವೆ ಆ ಬಂಗುಡೆ ಬೊಡ್ಚಿ ಅವಕ್ಕೆ 400 ಜಾಸ್ತಿ ಆಡತ್ತೆ ಆತು ಕಾಸ್ಟ್ಲಿದ ಮೀನು ಬೊಡ್ಚಿ ಹೆಂಗ್ಲೆಗ ಅವೆ ಎಲ್ಲ ಕಮ್ಮಿದ ಎತ್ತುಂಡದಾಲ ಮಲ್ಪಲೆ ಜಯಕ್ಕ ಎಲ್ಲ ಬರ್ಪಾವೆ. ಚಂದ್ರತೆ ಅಕ್ಕ ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು. ಇನಿ ಕಾಂಡ್ ನನ್ನ ಫೆಬ್ರವರಿ ಆಜಿ ಎಲೆಕ್ ಪ್ರತಿಷ್ಠೆ ಓ ಪೊಸತ್ತೆ ಓ ಪೊಸತ್ ಮಲ್ತಿನ ನಾಗನ ಓ ಅಂಚ ಆಗಿದೆ ಗಂಜಿ ತಿಂದದ್ದು. ಹಾಯ್ ಚಿಕ್ಕಮ್ಮ ಬನೊಂದುಲ್ಲೇರು ಸತೀಶ್ ಅನ್ನೆ ಯಾನ್ಲ ಬರ್ಪೆ ಬನೊಂದುಲ್ಲೇರು ಚಂದ್ರತೆ ಅಕ್ಕ ಒಡೆ ಬೆಂಗ್ಳೂರ್ಗ ಅಲ್ಲೇ ಬ್ಯಾಂಗ್ಳೂರ್ಗೆ ಬರ್ಪೇರಿಗೆ ಜಯಕ್ಕ ಚಂದ್ರತೆ ಅಕ್ಕಲ್ಲ ಬರ್ಪೇರಿಗೆ ಅವೇ ಅರೆಗ್ಲೊಂಜಿ ದಾಲ ಇತ್ತುಂಡೊಂಜಿ ಬೇಯ್ಪದ ಕೊರ್ಲೆ ಚಂದ್ರವತಿ ಅಕ್ಕಾಗ. ಇಂದಿರಾನಗರ ಡಿಪ್ಪುನೇರು ಅಂದ ಅನ್ನ ಪನೊಂದುಲ್ಲೇರು ಸವಿತಕ್ಕ ಅಂದೇ ಓಕೆ ಓಕೆ ಅಂಚ ಬಿಸಿ ಇತ್ತಾರತ್ತ ಸವಿತಕ್ಕ ತಿರ್ಗುಂಡು ಬನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ಅವು ತಿರ್ಗೊಂದು ಇಪ್ಪಾಡು ಚಂದ್ರವತಿ ಅಕ್ಕ ತಿರ್ಗುನಾತು ತಿರ್ಗಾಡು ಸಯ್ಯಾಡು ಅಂಚ ಅವೇನು ಏರು ಸರಿ ಮಲ್ಪುನು నేను సరి మల్పర్నే ఆపిజి. ಸಿಸ್ಟರ್ ಒಡೆಗೆ ಪೋತೀರು ಚಿಕ್ಕಮ್ಮ ಕೇನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ರಕ್ಷಿತಕ್ಕ ಒಡೆ ಹೋಗ್ತಿರ್ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದ್ಯ ಬೆಂಗ್ಳೂರ್ಗು ಬರ್ಪೆ ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ಪಂಡೆ ಜಯಕ್ಕಡವೆ ಚಂದ್ರವತಿ ಅಕ್ಕಲ್ ಬರ್ಪಿರ್ಗೆ ಅಂದು ಪಂಡೆ ಜಯಕ್ಕಡ ಬೇಜಾರು ಮಲ್ಪಡ್ಚಿ ಇರ್ಲ ಬಲೆ ಪೋಯ್ ಒಟ್ಟುಗು ಪೋಯ್ ಜಯಕ್ಕನ ಇಲ್ಲಾಡೆ ಪೋಯ್. ಭಾರಿ ಚಲಿಯೇ ಬೆಂಗ್ಳೂರು ಕೇನೊಂದುಲ್ಲೇರು ಸವಿತಕ್ಕ ಜಯಕ್ಕ ಸವಿತಕ್ಕ ಕೇನೊಂದುಲ್ಲೇರು ಭಾರಿ ಚಳಿ ಉಂಡೆ ಬೆಂಗ್ಳೂರುಡೊಂದು ಓಕೆ ಬಲ್ಲೆ ಪನೊಂದುಲ್ಲೇರು ಜಯಕ್ಕ ಓಕೆ ಓಕೆ ಪೋಯ್ ಏರ್ ಪೂರ ಬರ್ಪರ್ ಬಲ್ಲೆ. ಇತ್ತೆ ಚಳಿ ಜೋರುಂಡಿಗೆ ಆತ ಬೆಂಗ್ಳೂರು ಎಂಚ ಪೋಪಿನಿ ಮಸ್ತ್ ಚಳಿ ಪನೊಂದುಲ್ಲೇರು ಜಯಕ್ಕ ಮಸ್ತ್ ಚಳಿ ಉಂಡಿಗೆ ಬೆಂಗ್ಳೂರು.
రచ్చి ఇల్లడు ఉల్లలి పనందులేరు సతీష్ అన్న రచ్చి ఇల్లడు ఉల్లలి పనందులేరు చంద్రావతి అక్కతలే ಆರೆ ನೀ ಲೈವ್ಗೆ ಬರ್ಪುಜೇರ್ಗೆ ಆರು ನಾ ಲೈವ್ಗೆ ರಜೆಗೇನಿ కారు నెలకు దివార యాపుజి అంచ చలి ఓ ఆతు జోరు చలి ఉండా ಕಾರ್ ನೆಲಕ್ಕೆ ದಿವಾರ ಆ್ಯಪುಜಿಗೆ ಆತ ಚಾಲಿ ಅಂಡಿಗೆ ಬೆಂಗಳೂರು ಸವಿತಾಗ ಪಿದಾನ್ಯ ಗುಡ್ ನೈಟ್ ಬಂಡಾರ ಓಕೆ ಓಕೆ ಗುಡ್ ನೈಟ್ ಇರೇಗ್ಲ ಅಂಜಿ ಲೈವ್ಗೆ ಬರ್ತಾರತ್ತ ಸಪೋರ್ಟ್ ಮಾಡ್ತಾಗ ಮಸ್ತ್ ಥ್ಯಾಂಕ್ಸ್ ಸವಿತಾಕ ಇರೇಗ್ಲ ಗುಡ್ ನೈಟ್ ಅಲ್ಲ ಚಂದ್ರತೆ ಅಕ್ಕ ಪನಂದುಲ್ಲೇರು ಚಲಿಕ್ ನಮ್ಮ ಪೋಡಿ ಜಯಕ್ಕ ಪನಂದುಲ್ಲೇರು ಜಯಕ್ಕತಲೆ ಚಂದ್ರತೆ ಅಕ್ಕತಲೆ ಚಲಿಕ್ ಪೋಡಿ ಜೇರಿಗೆ ಆರು ಚಲಿಕ್ ಪೋಡಿ ಜೀವನಂದುಲ್ಲೇರು ಚಂದ್ರವತಿ ಅಕ್ಕ ಅರೆಂತೂದೆ ಚಲಿ ಪೋಟಿ ಹೊಡತೆ ಚಲಿ ನಮ್ಮಂತೂದು ಬಲಿ ಪೋಡು ಬನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ಓಹೋ ಚಲಿ ನಮ್ಮಂತೂದು ಬಲಿ ಪೋಡು ಉಂಡು ಜಯಕ್ಕ తెలుతొందులేరు ಅಲ್ಲಿ ಅಕ್ಕ ಓಲ್ಲೇರಿ ಅಲಮ್ಮೋಲ್ ಬತ್ತುಂಡು ಅರೆ ನಾ ಕುರ್ಚಿ ಓದ್ ಪೋದಿ ತಂಚಿ ಗೇಟ್ ತಂಚಿ ಓಪನ್ ಚಂದ್ರವತಿ ಅಕ್ಕ ಬತ್ತುಂಡು ಅವೇ ಬತ್ತುಂಡು ಎಕಾಡ್ಲಕ ఏండేరు ಕೆಲವು ಜನಕ್ಕೆ ఏండేరు ఇంక సరజక్కకి ఎలా కాండు అంచి పోతును వండాను గొంచి పోతుంటూ అంతే భారీ కోల్డ్ ఉండేవి అంటే ಚಂದ್ರವತಿ ಅಕ್ಕ ಬಂದಲೆ ಚಳಿ ದಾನೆ ಗೊತ್ತುಂಡೆ ಇಜ್ಜಿ ಯಾರಿಗೆ ಪಂಡ ನಮ್ಮ ಬೆಚ್ಚ ಜನಕ್ಕುಲು ಬಂದುಲ್ಲೆ ಚಂದ್ರವತಿ ಅಕ್ಕ ಜಯಕ್ಕ ತೂಲೆ ಆರು ಪನ್ನಿ ಆರೆ ಚಲಿಂತುದು ಬಲಿ ಪಡೊಂದು ದಾಯಿ ಗೊತ್ತನೆ ಬನ್ನಿ ಆರು ಚಂದ್ರವತಿ ಅಕ್ಕ ಬೆಚ್ಚ ಜನಗೆ ಅರಡ ಪಾತೇನಲ್ಲ ಡೇಂಜರ್ ಮಾರ್ರೆ ಸತೀಶ್ ಅನ್ನೇ ಬನೊಂದುಲ್ಲೇರು ನಮಟ ಮಾಲು ಉಂಡು ಚಲಿಕ್ ರೆಡಿ ಬನೊಂದುಲ್ಲೇರು ರೆಡಿ ಅದು ಮಾಲು ಉಂಡಿಗೆ ಚಲಿಕ್ ರಕ್ಷಿತಕ್ಕ ಬಂದ್ರು ಹಾಯ್ ಏನು ಉಲ್ಲೆ ಉಲ್ಲರೆ ಬಲೆ ಬಲೆ ರಕ್ಷಿತಕ್ಕ ಎಂಚೊಲ್ಲರ ಒಣಸಾಂಡ ದಾದಾ ಸ್ಪೆಷಲ್ ಒಂಜಿ ಲೈಕ್ ಕೊರ್ಲೆ ರಕ್ಷಿತಕ್ಕ ಅವೇ ಪಿಜಿನಿತ್ತು ನಂದು ಮಾರೆ ಮಂಡೇಡು ರಕ್ಷಿತಕ್ಕ ಒಣಸಾಂಡ ಹಾಯ್ ಹಾಯ್ ಪಲ್ಲೆ ಪಲ್ಲೆ ಒಣಸಾಂಡೆ ಹಾಯ್ ರಕ್ಷಿತಕ್ಕ ವನಸಾಂಡ್ತಾರೆ ದಾದಕ ಜಿಪ್ಪು ಲೈಕ್ ಕೊರ್ಜರ್ నాకు కొంచెం లైక్ కొర్లే 200 చలి ఉండా లైక్ డన్ పనందులే ఓకే ఓకే థ్యాంక్ యూ లైక్ కొర్నేక్ ಸೇಮ ಅಡ್ಡೆ ಬತ್ತಿಜಿ ಸೇಮ ಅಡ್ಡೆ ಬತ್ತುಂಡತ್ತೆ ಕಡೆ ಚಂದ್ರವತಿ ಅಕ್ಕ ಬತ್ತದು ಪೋಂಡ ಅಂದ ಸೇಮದ ಅಡ್ಡೆ ಶುಭಕ್ಕಲ ಪನಂದುಲೇರು ಹಾಯ್ ಯಾನ್ ಉಲ್ಲೆ ಪನಂದುಲೇರು ಬಲ್ಲೆ ಬಲ್ಲೆ ಶುಭಕ್ಕ ವೇದಿಕೆ ಬಲೆ ಎದುರು ಬಲೆ ಪಾತೆರ್ಲೆ ಎಂಚೊಲ್ಲರ ಒಣಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈವ್ಗೆ ಸ್ವಾಗತ ಇರೆಗ್ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಕೋಡೆ ಬೈದು ಜೇರು ಒನ ಸಾಂಡ್ ಬನಂದುಲೆ ರಕ್ಷಿತಕ್ಕ ದಾದ ಸ್ಪೆಷಲ್ ರಕ್ಷಿತಕ್ಕ ಅಕ್ಕ ದಾದೆ ಕಜಿಪ್ಪುಕೇನಂದುಲೇರು ಚಂದ್ರವತಿ ಅಕ್ಕ ನಿಕ್ಲೇನ ಆಂಡ ಎಂಕ್ಲ ಆಂಡ ರಕ್ಷಿತಕ್ಕ ಎಂಕ್ಲೆ ಚಿಕನ್ ಶುಭಕ್ಕ ದಾದ ಸ್ಪೆಷಲ್ ಕೋರಿ ಸುಕ್ಕಗೆ ಶುಭಕ್ಕಗ್ ಕೋರಿ ಸುಕ್ಕ ಕೋರಿ ಸುಕ್ಕ ಸಿಸ್ಟರ್ಗೆ ಮದುವೆ ಆಂಡ್ ಪಂಡೇರು ಚಿಕ್ಕಮ್ಮ ಒಲೆ ಸಿಸ್ಟರ್ಗೆ ಮದುವೆ ಆಂಡ್ ಪಂಡೇರಿಗೆ ಚಿಕ್ಕಮ್ಮ ಅಂದೆ ರಕ್ಷಿತಕ್ಕ ರೇ ಮದುವೆ ಆಂಡ್ ಪಂಡೇರು ತುಲೆ ಚಂದ್ರವತಿ ಅಕ್ಕ ಕಜಿಪು ಮೀನು ಅರೆಗು ಮೀನ್ಗೆ ಎಂಕ್ ಸೌತೆ ಕಡ್ಲೆ ಕುಕ್ಕು ಚಂದ್ರವತಿ ಅಕ್ಕಗೆ ಸೌತೆ ಕಡ್ಲೆ ಕುಕ್ಕು ಇತ್ತೆ ಕುಕ್ಕು ನೀಡುವಾಡ್ದು ನಾಗೆ ಸತೀಶಾನೆ ಹಾಯ್ ಶುಭಕ್ಕ ಬನಂದುಲೆ ಶುಭಕ್ಕ ಉಲ್ಲರೆ ಸತೀಶಾನೆ ಹಾಯ್ ಪಂಡೇರವೆ ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಚಿಕ್ಕಮ್ಮ ಎನ್ನ ಮದಿಮೆದ ವಿಷಯ ಬುಂಡ ಬೇತು ದಾಲ ಇಜ್ಜಿ ಅಂದ್ ಅಂದಿಯೇ ರಕ್ಷಿತಕ್ಕ ಚಿಕ್ಕಮ್ಮ ಗುಂಡ ತೀರ ಮಧ್ಯಾಹ್ನ ಮಾತ್ರ ಅತ್ತು ಎಂಕಲ ಉನಾಸ ಅಂಚ ಪಗೇಡ್ಲ ಮಧ್ಯಾಹ್ನ ಉಣ್ಪತ್ತೆ ಅಂಚ ಎಂಕುಲ್ ರಾತ್ರಿ ಮಧ್ಯಾಹ್ನ ಅಲ್ಲ ಉನಾಸ್ ಮಲ್ಪ ಶುಭಕ್ಕ ಲೈಕ್ ಕೊರಿಯ ಬನಂದ್ರೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್
ಬೊಕ ಚಿಕ್ಕಮ್ಮ ಎಂಕ್ ನೆರವೇರು ಪನೊಂದುಲ್ಲೆರ್. ಚಿಕ್ಕಮ್ಮ ಎಂಕ್ ನೆರವೇರು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಹೇಮಕ್ಕ ಬತ್ತೇರತ್ತ. ಹೇಮಕ್ಕ ನಮಸ್ತೆ, ಬಾರಿ ಅಪೂರ್ಪ ಹೇಮಕ್ಕ, ಲೈವ್ಗ್ ಸ್ವಾಗತ ಇರೆಗ್ ಎಂಚೊಲ್ಲರ ಒನಸಂಡೆ ದಾದಾ ಸ್ಪೆಷಲ್ ದೂರ ಬತ್ತಾರ ಹೇಮಕ್ಕ ಇರು. ದೂರ పోతే ಜಿನಲ್ಲಿ ಹೇಮಕ್ಕನ ಸುದ್ದಿಲಿ ಸುಮಾರು ದಿನ ಅಂದ ವರಂದೆ. ಕುಕ್ಕು ನೀರ್ಡ್ ಬಾಳ್ದಿನ ಅತ್ತಿ ಮರಾಡ್ದು ಪನೊಂದುಲ್ಲೆರ್. ಇತ್ತೆ ಮರಾಠ ಕುಕ್ಕ ಆತನೆ ಚಂದ್ರಾವತಿ ಅಕ್ಕ. ಹಾಯ್ ಸತೀಶ್ ಅನ್ನ ಪನೊಂದುಲ್ಲೆರ್ ಶುಭಕ್ಕ. ಅಂದೆ ಸತೀಶ್ ಅನ್ನ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ಹಾಯ್ ಸತೀಶ್ ಅನ್ನ ಪಂಡೇರ್. ಸತೀಶ್ ಅನ್ನೆ ತೇಲ್ತೇರ್ ಎಂಚಿನ ಇಕ್ಕ ತೇಲ್ತೇರ್. ಹೇಮಕ್ಕ ಓಲಾರು. ಎನ್ನಡ್ದು ಮಲ್ಲ ಈರಾತೆ ಸತೀಶ್ ಅನ್ನ ಇರೆಗ್ ಫಸ್ಟ್ ಆವಡು ಮದಿಮೆ ಪನೊಂದುಲ್ಲೆ ರಕ್ಷಿತಕ್ಕ ಅಂದ ಅರೆಗ ಆವಡು ಒಂಜಿ ಬೇಗ ಐನಾತ್ ಬೇಗ. ಹಾಯ್ ಹೇಮಕ್ಕ ಒಡೆಗ್ ಪೋತಾರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನ. ಹೇಮಕ್ಕ ಒಡೆ ಪೋತಾರ ಇರು ಸತೀಶ್ ಅನ್ನೆ ಪನೊಂದುಲ್ಲೆರ್. ಹಾಯ್ ಚಂದ್ರ ಅಕ್ಕ ಪನೊಂದುಲ್ಲೆರ್ ಶುಭಕ್ಕ. ಚಂದ್ರಾವತಿ ಅಕ್ಕ ಇರೆಗ್ ಹಾಯ್ ಪಂಡೆರವೆ ಶುಭಕ್ಕ. ರಾಜೀವ್ ಅಕ್ಕಕ್ಕೆ ಏನಂದುಲ್ಲೆರ್ ನಿಕ್ಲೇನ ಕುಕ್ಕುದ ಮರ ಉಂಡೆ. ಕುಕ್ಕುದ ಮರ ಉಂಡು ರಾಜೀವ್ ಅಕ್ಕ. ಕುಕ್ಕುದ ಮರ ಏತ್ ಬೋಡು ರಾಜೀವ್ ಅಕ್ಕ ಇರೆಗ್. ಕುಕ್ಕುದ ಮರ ಇರೆಗ್ ಏತ್ ಬೋಡು ಪನ್ಲೆ ರಾಜೀವ್ ಅಕ್ಕ. ದಾದೆಕ್ ನೆರ್ಪುನಿ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಲೈಕ್ ಕೊರಿಯ ಪನೊಂದುಲ್ಲೆರ್ ಹೇಮಕ್ಕ. ಓಕೆ ಥ್ಯಾಂಕ್ ಯು. ಸತೀಶ್ ವನಸಾಂಡಕ್ಕೆ ಏನಂದುಲ್ಲೆರ್ ರಾಜೀವ್ ಅಕ್ಕ. ಎಂಕ್ ಇಜ್ಜಿ ಮದಿಮೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ರಕ್ಷಿತಗ್ ಮದ್ಮೆ ಆತು ಜಾಕೆ ಏನಂದುಲ್ಲೆರ್ ರಾಜೀವ್ ಅಕ್ಕ. ನೀರ್ಡ್ ಕುಕ್ಕು ಆಪುಂಡೆ. ನೀರ್ಡ್ ಕುಕ್ಕ ಆಪುಜಿ ಮರಟ್ಟು ಕುಕ್ಕ ಆಪುನಿ ಚಂದ್ರಾವತಿ ಅಕ್ಕ. ಅವು ನೀರ್ಡ್ ಪಾಡ್ದಿತ್ತಿನ ಕುಕ್ಕ ಆಕೆನ್ನಿ. ವನಸಾಂಡ್ ರಾಜೀವ್ ಅಕ್ಕ ಸ್ಪೆಷಲ್ ವೆಜ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂಚಂಡ ನಿಖಿಲ್ ನಡೆಗ್ ಬರ್ಪೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಬಲೆ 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 ಇರೆಗ್ ಏತ್ ಮರ ಬೋರ್ಡ್ ಮನ್ಲೆ ರಾಜೀವ್ ಅಕ್ಕ. ಓಕೆ ಬಾಯ್ ಪನೊಂದುಲ್ಲೆರ್ ಶುಭಕ್ಕ. ಓಕೆ ಶುಭಕ್ಕ ಬಾಯ್. ಇತ್ ಪೊಡ್ತು ಲೈವ್ ಗೊತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಬಾಯ್. ದಾನೆ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಲೆ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಎಂಕ್ ಮದಿಮೆ ಆತುಜಿ ಯಾನ್ ನನಲ ಎಲ್ಯ ಬಾಲೆ ಆತಿ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್. ಗುಡ್ ನೈಟ್ ಶುಭಕ್ಕ. ಗುಡ್ ನೈಟ್. ದಾನಿ ಸತೀಶ್ ಕುಕ್ಕ ಇಜ್ಜ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಚಂದ್ರಾವತಿ ಅಕ್ಕ ಇಜ್ಜಿ ಅಲೆಗ್ ಎಲ್ಲೆ ಮದಿಮೆ ಪನೊಂದುಲ್ಲೆರ್ ಆತ್ ಬೇಗ. ಎಲ್ಲೆ ಮದಿಮೆಗೆ ಇನಿ ಮಾದ್ರೆ ಹೆಂಗಿಗೆ ಆರ್ ಮಾದ್ರೆ ಹೆಂಗೆ ಅಂಡಲ್ಲ ಒಂಜಿ ಲೈವ್ ಬತ್ತೆರತ್ತ ಮಸ್ತ್ ಥ್ಯಾಂಕ್ಸ್ ಅರೆಗ್. ಓಕೆ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೆರ್ ಹೇಮಕ್ಕ. ಹೇಮಕ್ಕ ಪಿದಾಡ್ಯಾರ ಹೇಮಕ್ಕ ಓಲೆರ್ ಎಂಚಿನ ಕತೆ ದಾದಂದು ಸುದ್ದಿ ಇಜ್ಜಿ ಮಾರ ಹೇಮಕ್ಕನ ಆರು ಪಿದಾಡ್ ದಾಂಡಿತ್ತೆ. ಓಕೆ ಓಕೆ ಹೇಮಕ್ಕ ಗುಡ್ ನೈಟ್ ಇರೆಗ್ಲ. ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಎಂಕ್ ಮರ ಬೊಡ್ಚಿ ಕುಕ್ಕು ಬೋಡು ಪನೊಂದುಲ್ಲೆರ್. ಇರೆ ಕುಕ್ಕುಗೆ ಎನ್ಯ ಈರ್ ಕೇನ್ಯ ಎಂಚ ಗೊತ್ತಿನ ರಾಜೀವ್ ಅಕ್ಕ ಸುರುಟು ಕುಕ್ಕುದ ಮರ ಉಂಡೆ ನಿಖಿಲ್ ನಲ್ಪ ಕೇನ್ಯ ಐಕ್ಯಾನ ಅಂಚ ಬನ್ನಿ ಅವೇ ಅಂದ ರಕ್ಷಿತ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಅಕ್ಲ ಮಾತ ಬಾಯಿ ಪನ್ಯರೆ ಬರ್ಪಿನಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದಿ ಚಂದ್ರಾವತಿ ಅಕ್ಕ ಅಕ್ಲು ಪೂರ ಬಾಯಿ ಪನರ್ನೇ ಬರ್ಪಿನಿ. ರಾಜೀವ್ ಅಕ್ಕಕ್ಕೆ ಏನಂದುಲ್ಲೆರ್ ಚಂದ್ರಾಗ್ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಇರೆ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಕುಕ್ಕ ಇಜ್ಜಿ 14 ಮಾರಿ ಎಂಕಲ್ ನಲ್ಪ ಆಣಿಯೇ ಮಲ್ಪುಗ ಅಂದು ಕುಕ್ಕು ಕುಕ್ಕ ಕೊಕ್ಕನೆ. ಓಕೆ ಓಕೆ ಸತೀಶ್ ಅನ್ನ 14 ಮಾರಿಂಡ ಆನೆ ಮಲ್ಪುಗ ಕೊಕ್ಕ ಅಂದ ಆರು ಕುಕ್ಕು ಬನ್ನಿ ಸತೀಶ್ ಅನ್ನ. ಚಂದ್ರಾವತಿ ಅಕ್ಕ ದಾನೆ ಎಲ್ಲೆ ಮದಿಮೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ತೆಲ್ತೇರು ದಾದೆಗೆ ತೆಲ್ತೇನೆ ಏನಕ್ಕ ತೆಲ್ತೇರಾರು. ಹೇಮಕ್ಕ ಇನಿ ಹಸ್ಬೆಂಡ್ ನಿಲ್ಲಾಡೆ ಪೋಯಿನಿ ಅವ್ರ ನೆಟ್ವರ್ಕ್ ಇಜ್ಜತಿ. ಸತೀಶ್ ಅನ್ನೆ ವೇರವು 4 ಜನ ಜೋಕುಲು. ರಾಜೀವ್ ಅಕ್ಕ ನಮ್ಮ ಪೂರ ಪೋಯಿ ಮಾರಿಗು ಆವಾವು ಪೋಯಿ ಪೋಯಿ ನಮ್ಮ ಪೂರ ಪೋಯಿ ಸತೀಶ್ ಅಣ್ಣನ ಊರುಗು. ಚಂದ್ರಾವತಿ ಅಕ್ಕ ಪನಂದ್ರೆ ಅವು ಕೆಲಸದಲ್ಪ ಒಂತೆ ಕುಕ್ಕು ಇತ್ತುಂಡು ಪನೊಂದುಲ್ಲೆರ್. ಕೆಲಸದಲ್ಪ ಕುಕ್ಕು ಇತ್ತುಂಡೆ ಅಂಚ ಅಲ್ತ್ ಕನತ್ತಿನ
ಬರ್ನಾಗ ಕೋರಿ ಪಸಂದ್ ಬಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಓ ಬರ್ನಾಗ ಕೋರಿ ನಮ್ಮನೆ ಕೊನೋಡಿಗೆ ರಾಜೀವ್ ಅಕ್ಕ ತಿರ್ಗರೆ ಸುರು ಆಂಡು ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಅದೇ ರಾಜೀವ್ ಅಕ್ಕ ಫೋನ್ ನಮ್ಮ ಆಡೆ ಪೋಪುನಂಡ ಪೇರ್ಡುರುಗು ಫೋನಾಗ ನಮ್ಮನೆ ಕೋರಿ ಕೊನೋಡ್ಗೆ ಎಂಚಾವ ಅವ್ವ ರಿಕ್ಷಾವನ್ನು ಇರು ಕೋರಿತ್ತುಂಡ. ಅದೇ ಸರೋಜಕ್ಕ ಉಲ್ಲೇರು ಬತ್ತೇರು ಹಾಯ್ ರಾಜಿ ಅಕ್ಕ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಇರೇಗ ಹಾಯ್ ರಾಜಿ ಅಕ್ಕ ಪನೊಂದುಲ್ಲೇರು ಸರೋಜ ಅಕ್ಕ. ಎಕಡೆ ಚಂದ್ರಾತಿ ಅಕ್ಕ ಕೇಂದೇರು ಸರೋಜ ಅಕ್ಕನ ಸೇಮೈ ದಡ್ಡೆ ಬತ್ತಿಜೇರ ಅಂದು ಚಂದ್ರ ಅಕ್ಕ ಇಜ್ಜೇರ ಉಲ್ಲೇರು ಉಲ್ಲೇರು ಸರೋಜ ಅಕ್ಕ ಅಲ್ಲೇ ಚಂದ್ರ ಅಕ್ಕ ಇರ್ನ ತಿರ್ತಡು ಉಲ್ಲೇರು ಮಾತಾರ್ಲ ಬಲ್ಲೆ ಎಲ್ಲ ರಚ್ಚುನ ಮಾದಿಮೇಗ್ ಬರೋಡ್ಗೆ ಸರೋಜಕ್ಕ ಎಕಡೆ ಚಂದ್ರಾತಿ ಅಕ್ಕ ಕೇಂಡರಿ ನೀನು ಸೇಮೈ ದಡ್ಡೆ ಬತ್ತಿಜೇರ ಅಂದು ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ಹಾಯ್ ಸರೋಜಕ್ಕ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಹಾಯ್ ಸರೋಜಕ್ಕ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಹಾಯ್ ಪಂಡೇರ್ ಹಾಯ್ ಪಂಡೇರ್. ಇನಿ ಮೆಹಂದಿಯ ಸಿಸ್ಟರ್ನ ಕೇನೊಂದುಲ್ಲೇರು ಸತೀಶ್ ಅನ್ನ ಅಂದಿಗೆ ಇನಿ ಮೆಹಂದಿಗೆ ಆರ್ ಮೆಹಂದಿ ಇಡ್ಲ ಉಲ್ಲೆ ತುಲೆ ಲೈವ್ಗೆ ಬೈದಿರಾರು ಮೆಹಂದಿ ಇತ್ತಂದಲ್ಲ. ಎನ್ನ ಮದಿಮೆಗ್ ಯಾನೆ ಇಜ್ಜಿಂಡ ನಿಗುಲು ಒಡೆಗಂದು ಬರ್ಪಾರು ಪನೊಂದುಲ್ಲೆ ರಕ್ಷಿತಕ್ಕ ಒಯ್ರದುರೋ ಪರಿ ಎನ್ನ ಮದಿಮೆಗ್ ಯಾನೆ ಇಜ್ಜಿಂಡ ಆರೆ ಕಾಲೇಜ್ ಡಿಪ್ಪೇರು ಸೇಮೈದ ಅಡ್ಡೆ ಸರಿ ತಿನ್ಪಾರು ನಿಕುಲು ಅತ ಪನೊಂದುಲ್ಲೇರು ಸರೋಜಕ್ಕ ಸೇಮೈದ ಅಡ್ಡೆ ಸರಿ ತಿನ್ಪಾರು ನಿಕುಲು ಅವು ಏರು ಈರತೆ ಸರೋಜಕ್ಕ ಇರಗೇಪಲ ಎಪ್ಪುಂಡು ಸೇಮೈದ ಅಡ್ಡೆ ವಾರಡು ರಡ್ಡು ಮೂಜಿ ದಿನ ಸೇಮೈದ ಅಡ್ಡೆ ಮಲ್ಪರ ಅಂದು ಇರು ಸರಿ ತಿನ್ಪಾರ ಅಂದು ಸೇಮೈದ ಅಡ್ಡೆ ಅತೆ ಸೇಮೈದ ಅಡ್ಡೆ ಎಲ್ಲ ಕೋರಿಲೇರೆಗ್ ಇನಿ ಮೆಹಂದಿ ಯಾನ್ ಜೆತೋಂದೆ ಮೂಲು ಮುಸುಕು ಪಾಡ್ದು ಪನೊಂದುಲ್ಲೇರು ಮುಸುಕುದಾರಿ ರಕ್ಷಿತಕ್ಕ ಅರೆ ಮುಸುಕು ಪಾಡು ಜೇತೊಂದೇರ್ಗಿ ಇನ್ನು ಮೆಹಂದಿಗೆ ಈರಿಜ್ಜಿಂಡ ಬೊಕ ಏರೆಗ್ ಮೆಹಂದಿ ದೀಪುನಿ ಯಾನ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಈರೆ ದೀವನ್ಲೆ ಸತೀಶ್ ಅನ್ನ ಸತೀಶ್ ಅನ್ನ ಯಾರಿಜ್ಜೆಡ ಮೆಹಂದಿ ಈರೆ ದೀವನ್ಲೆ ಅವೇ ಯಾನ್ ಕಾಲೇಜ್ ಡಿಪ್ಪೆ ಪನೊಂದುಲ್ಲೇರು ರಕ್ಷಿತಕ್ಕ ಅಂದು ಎಲ್ಲ ಬಣ್ಣಾಗ ವಂತೆ ಅಡಿಗೆ ಪತ್ತೊಂದು ಬಲೆ ಅಡಿಗೆ ಪತ್ತೊಂದೇ ಬಡಿಗೆ ಒನಸ್ ಮಲ್ಪರ ಅವಳೆ ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೇರು ಮಂದಿ ಸತೀಶ್ ಅನ್ನ ಈರೆ ದೀವಲ್ಲೆ ಈರ್ನ ಮದಿಮೆಗ್ ದೀವೋಡು ಪಂಡದು ಇಜ್ಜಿ ಇನಿಯೆ ದೀಲೆ ಪನೊಂದುಲ್ಲೆ ರಕ್ಷಿತಕ್ಕ ಅಂದ ಅವ್ವ ಅಂದು ಅಲ್ಲೇ ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೇರು ಸೇಮೈದ ಅಡ್ಡಿಯ ಪತ್ತೊಂದು ಬಲೆ ಪನೊಂದುಲ್ಲೇರು ಸೇಮೈದ ಅಡ್ಡಿ ಪತ್ತೊಂದು ಬಲೆ ಬನ್ನಿಯಾರು ಚಂದ್ರಾವತಿ ಅಕ್ಕ ಸೇಮೈದ ಅಡ್ಡಿ ಮಲ್ತೀತೇರು ಸರೋಜಕ್ಕ ಅವಳು ಅವೇನೆ ಪತ್ತೊಂದು ಬತ್ತನ್ ನಾಂಡು ಚಂದ್ರಾವತಿ ಅಕ್ಕ ಅಂಚ ಪನರ ಬಲ್ಲಿ ಅತ್ತ ರಚ್ಚು ಪನೊಂದುಲ್ಲೇರು ಅಲೆ ಸರೋಜಕ್ಕ ಪನೊಂದುಲ್ಲೇರು ಅಂಚ ಪನ್ನರ ಬಲ್ಲಿ ಅತ್ತ ರಚ್ಚು ಒಂದು ಅಂಚ ಪನ್ನರ ಬಲ್ಲಿಗೆ ಅವೇ ರಚ್ಚು ಸತೀಶ್ ಅನ್ನೆ ದೂರ ಪೋಯಾರು ಉಲ್ಲೇರ ಮದಿಮೆ ಬೋಡು ಪನ್ಪುನಾಗ್ಲೆಗ್ ಮದಿಮೆ ಆಪುಜಿ ಮದಿಮೆ ಬೊಡ್ಚಿ ಪನ್ಪುನಾಗ್ಲೆಗ್ ಬೇಗ ಆಪುಂಡು ಒಂದೊಂದುಲ್ಲೇರು ಸತೀಶ್ ಅನ್ನ ಅವಂದು ಕರೆಕ್ಟ್ ಸತೀಶ್ ಅನ್ನ ಮದಿಮೆ ಬೋರ್ಡ್ ಪನ್ಪುನಾಗ್ಲೆಗ್ ಮದಿಮೆ ಆಪುಜಿ ಮದಿಮೆ ಬೊಡ್ಚಿ ಪನ್ಯಾಗ್ಲೆಗ್ ಬೇಗ ಮದಿಮೆ ಆಪುಂಡು ಐಕೆ ರಕ್ಷಿತಕ್ಕ ಪನ್ಪುನ ಎಂಕೆ ಮದಿಮೆ ಬೊಡ್ಚಿಂದ ಅರೆಗ್ ಬೇಗ ಆವಡತೆ ಐಕ್
ದಾಯಗೆ ಸರೋಜಕ್ಕ ಯಾನ್ ಮದಿಮೆ ಆಪುಜಿ ಸರೋಜಕ್ಕ ಪನೊಂದುಲ್ಲೆ ರಕ್ಷಿತಕ್ಕ ಅವ ಅಕಲ್ಡ ಪನೊಡ್ಚಿ ಮಾತೆರ್ಲ ಚಂದ್ರಕ್ಕ ಅಕಲ್ಡ ಪನೊಡ್ಚಿ ನಮಕ್ ಮಾತ ಚಂದ್ರಕ್ಕ ಪನೊಂದುಲ್ಲೆರ್ ಅಂದಂದ್ ನಮಕ್ ಮಾತ್ರ ಅಕಲ್ಡ ಪನೊಡ್ಚಿ ನಮಕ್ ಮಾತ್ರ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕಡ ಅಂದೇ ಸತೀಶ್ ಅನ್ನ ಅಂಚಾಂಡ ಬೇಗ ಮದಿಮೆ ಆಪುಂಡತಿ ಐಕ್ ಬೊಡ್ಚಿಂದ್ ಪನ್ನಿ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಅಂದಂದ್ ಸತೀಶ್ ಅನ್ನ ಅಂದ್ ತೆಲ್ತೊಂದುಲ್ಲೆರ್ ಇತ್ತೆ ಬೊಡ್ಚಿಂಡೆ ಬೊಕ್ಕ ತೂಕರಚ್ಚು ಅನ್ನಂದ್ ಇತ್ತೆ ಬೊಡ್ಚಿದೆ ಬೊಕ್ಕ ತೂಕರಚ್ಚು ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದಂದ್ ಇತ್ತೆ ಬೊಡ್ಚಿ ಬೊಕ್ಕ ತೂಕ ಅಂದ್ ಆವಿಯೇ ಸರೋಜಕ್ಕ ಪಂಡೆರ್ತ್ಲೆ ರಕ್ಷಿತಕ್ಕ ರಕ್ಷಿತಕ್ಕ ಲಾವು ಪಂಡೇರ್ ರಕ್ಷಿತಕ್ಕ ವನಸಾಂಡ ಇರ ದಾದ ಸ್ಪೆಷಲ್ ಕೇನ್ ನೆಜ್ಜಿ ಮರ ಇರ್ಡ ಸರೋಜಕ್ಕನ ವನಸಾಂಡೆ ಏಕೇನೊಂದುಲ್ಲೆ ರಕ್ಷಿತಕ್ಕ ಸರೋಜಕ್ಕ ವನಸಾಂಡೆ ಏಕೇನೊಂದುಲ್ಲೆರ್ ಆಲ್ ಬ್ರಹ್ಮ ರಕ್ಕಸೆ ಆಪಲ್ ತೂಲೆ ಮದಿಮೆ ಆಯ್ಜಿಂಡ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೆ ರಕ್ಷಿತಕ್ಕ ಬೇಗ ಆಲೆ ಮದಿಮೆ 2029 ಸುನಾಮಿ ಬರ್ಪುಂಡುಗೆ ಅಲೆ ಸುನಾಮಿ ಬರ್ಪುಂಡುಗೆ 2029 ಬೇಗ ಮದಿಮೆ ಆಡಿಗೆ ಸತೀಶನ್ನೆ ಪನೊಂದುಲ್ಲೆರ್ ಡಾರ್ಲಿಂಗ್ ಒಡೆ ಪೋಯ್ನಿ ಮಾರೆ ದಾಲ ಕೇನುಜ್ಜಿ ಆ ಬಾಲೆ ಜೆತ್ತುಜೆ ಐಕ್ ಪೋಯ್ನಿ ಅಲ್ಲ ಸೀದಾ ಅಯ್ಯನೆ ಜೇತುಜೆ ನಲ್ಲ ಜೇದುಜೆ ಅಂಚಾಂಡ ಎಲ್ಲೆ ಮದಿಮೆಗ್ ಬರ್ಪತಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಬ್ರಹ್ಮ ರಕ್ಕಸೆ ಅತ್ತಿ ಚಿಕ್ಕಮ್ಮ ಅವು ಬ್ರಹ್ಮಚರಿಯೆ ಅವು ಚೂರು ಅಮ್ಮಸರ ಮಲ್ತಾರ್ ಚಿಕ್ಕಮ್ಮ ಟೈಪ್ ಮಲ್ಪುನಗ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಅಂದ್ ಎಂಕ್ ಕೋರಿ ಸುಕ್ಕರಚ್ಚು ಪನೊಂದುಲ್ಲೆರ್ ಸತೀಶನ್ನೆ ಅಂದು ಸಿಸ್ಟರ್ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಅಂದ್ ಸರೋಜಕ್ಕ ಗಮ್ಮತ್ತೆ ಅಂದೆ ಸರೋಜಕ್ಕ ಗಮ್ಮತ್ತೆ ಕೇನೊಂದುಲ್ಲೆರ್ ರಕ್ಷಿತಕ್ಕ ಅದೇ ಚಂದ್ರತಕ್ಕ ಕೇನೊಂದುಲ್ಲೆರ್ ಸತೀಶನ್ನ ಈರ್ ಮದಿಮೆ ಆಪುಜಾರೆ ಬಾಬಾ ಮದಿಮೆ ಆಪುಜಾರ ಇರಂದ್ ಕೇನೊಂದುಲ್ಲೆರ್ ಆರೆ ಆಪೆರ್ಗೆ ಚಂದ್ರತಕ್ಕ ಅರೆ ಪೊನ್ನು ತಿಕ್ಕಿ ಜತೆ ಪೊನ್ನು ತಿಕ್ಕಂಡು ಎಲ್ಲ ಆಪೆರಾರ್ ನಾಗರಾಜ್ ಬ್ರದರ್ ಬತ್ತರ್ ಹಾಯ್ ಅಣ್ಣ ಹಾಯ್ ನಾಗರಾಜ್ ಬ್ರದರ್ ಎಂಚೊಲ್ಲಾರ್ ಲೈವ್ಗೆ ಸ್ವಾಗತ ರೇಗ ಒನಸಾಂಡೆ ದಾದಾ ಸ್ಪೆಷಲ್ ನಾಗರಾಜ್ ಅಣ್ಣ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ನಾಗರಾಜ್ ಅಣ್ಣ ಲೈಕ್ ಕೊರ್ನೇಕ್ ಯಾನ್ ಜೆಪ್ಪೆನ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆ ರಕ್ಷಿತಕ್ಕ ಓಕೆ ರಕ್ಷಿತಕ್ಕ ಐತ್ ಪೋಡ್ತು ಲೈವ್ ಬತ್ತು ಸಪೋರ್ಟ್ ಮಲ್ತಾರ ಮಸ್ತ್ ಇರೆಗ್ಲ ಬಾಯ್ ಗುಡ್ ನೈಟ್ ನಮ್ಮ ಸೂಪರ್ ಓಕೆ ಪನೊಂದುಲ್ಲೆರ್ ನಾಗರಾಜ್ ಅಣ್ಣ ಅಂದೆ ನಮ್ಮಲ್ಲ ಸೂಪರ್ ಎಂಕಲ್ಲ ಸೂಪರ್ ಇರೇ ದಾದಾ ಸ್ಪೆಷಲ್ ನಾಗರಾಜ್ ಅಣ್ಣ ಒನಸಾಂಡ ಇರ್ನ ಅರೆ ಸತೀಶನ್ನೆ ಪನೊಂದುಲ್ಲೆರ್ ಯಾನ್ ಆಪೆ ಬೊಕ್ಕ ಎಂಕ್ ಪನ್ಪೆರ್ ಬ್ರಹ್ಮ ರಕ್ಕಸೆ ಆಪೆ ಅಂದಂದ್ ಬ್ರಹ್ಮ ರಕ್ಕಸೆ ಆಪೆ ಅಂದ್ ಐಕಾರ್ ಪನ್ನಿ
ಅಂದಿಯ ಸತೀಶ್ ಅಣ್ಣ ಆಪೆಂದು ಪನ್ಲೆ ಇಜಿನ ಬ್ರಹ್ಮ ರಾಕ್ಷಸ ಎಂದು ಪನ್ಪೇರು ಇರೆಗ್ಲ ಬೊಕ್ಕ ಚಂದ್ರಾವತಿ ಅಕ್ಕ ಯಾನ್ ಇತ್ತೆ ಲೈಕ್ ಕೊರ್ನಿ ಅಂದೇ ಸರೋಜಕ್ಕೆ ಇರು ಇತ್ತೆ ಲೈಕ್ ಕೊರ್ನಿ ಓಕೆ ಓಕೆ ಇರವೇ ಲೇಟ್ ಕೊರ್ಪುಜಾರ ಅಂದತೆ ಬೇಗ ಕೊರ್ಪುಜಾರ ಲೇಟ್ ಕೊರ್ಪು ಬೊಕ್ಕ ನೆನಪಾಪುಜಿರೆಗ್ ಬೇಗ ಕೊಡ್ದು ಬಿಡಡವೆ ಬತ್ತಿ ಲೆಕ್ಕನೆ ಒನ್ಸ್ ಇಜ್ಜಿ ಈಗ ಮನೆ ಬಂದೆ ಓಕೆ ಓ ನಾಗರಾಜನ್ ಇತ್ತೆ ಬತ್ತನೇರಿಲ್ಲಾಗ ಒನಸ್ ನನಾವಡೆ ಓಕೆ ಓಕೆ ಎಲ್ಲೇ ಮದಿಮೆ ಆಪುಜಿಯೇ ಯಾಲೆ ಮಂಗಳವಾರ ಆತಿ ಎಲ್ಲ ಮಂಗಳವಾರ ಎಲ್ಲ ಮದಿಮೆ ಆಪುಜಿಗೆ ಬುಧವಾರಗೆ ಮದಿಮೆ ಏರ್ಲ ರಕ್ಕಸೆ ಆಪುನ ಬೊಡ್ಚಿ ಪನೊಂದುಲ್ಲೆ ಸರೋಜಕ್ಕ ಅಂದ ಅಂದಿ ಏರ್ಲ ರಕ್ಕಸೆ ಆಪುನ ಬೊಡ್ಚಿ ಆತೆ ಸರೋಜಕ್ಕ ಯಾನ್ ಅನ್ನ ಪನೊಂದುಲ್ಲೆ ಎಸ್ ಅನ್ನ ಪನೊಂದುಲ್ಲೇರು ನಾಗರಾಜನ್ನೇ ಓಕೆ ಓಕೆ ನಾಗರಾಜನ್ನ ಒನಸ್ ಮಲ್ಪುಲೇರು ಅನ್ನ ಬಾಯ್ ಹುಷಾರು ಪನೊಂದು ಓಕೆ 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 ನಾಗರಾಜನ್ ಇರೆಗ್ಲ ಬಾಯ್ ಲೈಕ್ ಬತ್ತನೇಕ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ಲ ಬಾಯ್ ಗುಡ್ ನೈಟ್ ನಾಗರಾಜನ್ನ ಮದಿಮೆ ಲೇಟ್ ಉಂಡು ಚಿಕ್ಕಮ್ಮ ಎನ್ನ ಮದಿಮೆಗೂ ಕಾಪಾಡೆ ಏರ್ಲ ಪನೊಂದುಲ್ಲೇರು ಅಲ್ಲಿ ಸತೀಶಣ್ಣ ಮದಿಮೆ ಲೇಟ್ ಉಂಡಿಗೆ ಯಾರ ಕಾಪುನು ಬೊಡ್ಚಿ ಪನೊಂದುಲ್ಲೇರು ಸತೀಶನ್ನೇ ಗುಡ್ ನೈಟ್ ಆಲ್ ಓಕೆ ಪನೊಂದುಲ್ಲೇರು ಅರೇ ನಾಗರಾಜನ್ನೇ ಮಾತಿರೆಗ್ಲ ಗುಡ್ ನೈಟ್ ಪಂಡೇರು ಓಕೆ ಓಕೆ ನಾಗರಾಜನ್ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಅವು ದಾನೆ ಇತ್ತೆ ಲೈಕ್ ಬೂರುಣಿ ದಾನೆ ಸರೋಜ ಅಕ್ಕ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅಂದಿಯೇ ಚಂದ್ರಾವತಿ ಅಕ್ಕ ಲೈಕ್ ಇತ್ತೆ ಬೂರಿನಿ ಅದೇ ಎಂಕಿನಿ ಕೆಪ್ಪು ಮುಪ್ಪು ಇನಿ ಪನೊಂದುಲ್ಲೇರೋ ಇನ್ಯಾರ ಕೆಪ್ಪು ಮುಪ್ಪಾಯನಿಗೆ ಚಂದ್ರಾವತಿ ಅಕ್ಕ ಇನಿ ಸರೋಜಕ್ಕ ಕೆಪ್ಪು ಮುಪ್ಪ ಅಂಡ್ಗೆ ಅಂಚಾರಿತ್ತೆ ಲೈಕ್ ಕೊರ್ನಿಗೆ ಓಕೆ ಕೆಪ್ಪು ಮುಪ್ಪ ಅಂಡ ಲೈಕ್ ಕೊರಿಯರತ್ತೆ ಸಾವಿರೆಗ್ ಅಲ್ಲೇ ಸತೀಶನ ಚಂದ್ರಾವತಿ ಆಗಕ್ಕೆ ಏನಂದ್ರೆ ಲೇಟ್ ಪಂಡ ಏಪ 12 ಗಂಟೆ ರಾತ್ರಿ ಆತ್ ಆತೆ 12 ಗಂಟೆ ರಾತ್ರಿ ಹತ್ತಾತೆ ಪನೊಂದುಲ್ಲೇರು ಸತೀಶನ್ನ ಉಲ್ಲಾರ ಲೇಟ್ ಪಂಡವು 12 ಗಂಟೆ ರಾತ್ರಿಯ ಹತ್ತಾತೆ ಪನೊಂದುಲ್ಲೇರು ಅಲ್ಲೇ ಕೆಂಪು ಚಡ್ಡಿ ಬತ್ತೇರು ಪುರ್ರ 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 ಆಂಡ ಆಂಡತ್ತ ಮೂಜಿ ಸರ್ತಿ ಆಂಡ ಆಂಡ ಬ್ರದರ್ ಇರ್ ದೂರ ಪೋಯ್ನಿ ಬ್ರದರ್ ಶೀತ ಕೆಮ್ಮ ಕಮ್ಮಿ ಆಯಿ ಬೊಕ್ಕ ಮದಿಮೆ ಎಂಕ್ ಪನೊಂದುಲ್ಲೇರು ಸತೀಶನ್ ನೆಲೆ ಶೀತ ಕೆಮ್ಮ ಪೂರ ಕಮ್ಮಿ ಆಯಿ ಬೊಕ್ಕರೆ ಮದಿಮೆಗೆ ಐಡ್ ತುಂಬ ಆಪುಜಿಯರ್ಗೆ ಮುರಾಣಿ ಕಮ್ಮಿ ಆದಿತ್ತೇನೆ ಕೂಡ ಸುರಾಣ್ ಸತೀಶನ್ನಾಗ ಹಾಯ್ ತಂಗಿ ನೀವು ಗಿರ್ಮಿಟು ತಿಂದ್ರ ಹಾಯ್ ಚಂದ್ರ ಬ್ರದರ್ ಹೇಗಿದ್ದೀರಿ ನೀವು ನಿಮ್ಮದು ಊಟ ಆಯ್ತಾ ಏನು ಸ್ಪೆಷಲ್ ಸುಸಲ ತಿಂದ್ರ ಗಿರ್ಮಿಟೋ ತಿಂದ್ರ ಹಾಯ್ ತಂಗಿ ನಿಮ್ಮದು ರೊಟ್ಟಿ ಊಟ ಆಯ್ತಾ ಆಯ್ತು ಬ್ರದರ್ ಆಯಿತು ಚಂದ್ರ ಬ್ರದರ್ ಒಂದು ಲೈಕ್ ಕೊಡಿ ಹಾಯ್ ತಂಗಿ ನೀವು ನೆಕ್ಸ್ಟ್ ಗೌರಿ ಹಬ್ಬಕ್ಕೆ ಬನ್ನಿ ಆಯ್ತಾ ಬಾಗಿನ ಕೊಡ್ತೀವಿ ಓಕೆ ಓಕೆ ಸರೋಜಕ್ಕದ ಅದೇ ಇಜ್ಜಿಂಡ ಮೇರ್ನ
ಇಜ್ಜಿಂಡ ಮೇರ್ನ ಚಂದ್ರತ್ಯಾಕ ಆಯ್ತು ತಂಗಿ. ಚಂದ್ರು ಬ್ರದರ್ ಆಯ್ತಂಗಿ ಆಯ್ತು ನೋಡಿ. ನೀವು 1000 ವರ್ಷ ಬಾಳಿ. ಗಾಡ್ ಬ್ಲೆಸ್ ಯು. ಓಕೆ ಥ್ಯಾಂಕ್ ಯು ಚಂದ್ರು ಬ್ರದರ್. ಸರೋಜಕ್ಕ ಲೈಕ್ ಕೊರ್ನಿ ಅತ್ತೆ. ಲೈಕ್ ಬೂರುನಿ ಅತ್ತೆ ಅತ್ತೆ ಅಂದ್ ಸರೋಜಕ್ಕ ಲೈಕ್ ಕೊರ್ನಿ ಅತ್ತೆ. ಲೈತ್ ಬೂರುನಿ ಅತ್ತತೆ ಅಂದ ಚಂದ್ರಾತಿ ಅಕ್ಕ. ಸರೋಜಕ್ಕ ಲೈಕ್ ಕೊರ್ನಿ ಅತ್ತೆ. ಲೈತ್ ಬೂರ್ನಿ ಅತ್ತತೆ ಪಂಡೇರು ಚಂದ್ರಾತಿ ಅಕ್ಕ. ಚಡ್ಡಿ ಒಂಜಿ ಬೇತೆ ಪಾಡ್ರೆಗ್ ಪನ್ಲೆ ಅನ್ನ ಪನಂದುಲ್ಲೆ 6ನೇ ಏಪಲ್ ಅವೇ ಕೆಂಪು ಚಡ್ಡಿ ಸತೀಶ್ ಅನ್ನ. ಆಡ ಒಂಜೆ ಚಡ್ಡಿ ಇಪ್ಪುನು ಕೆಂಪು ಚಡ್ಡಿ ಯಾರು ಇಜ್ಜರ ಅಂದ್ ಪೋಯರ ಅಂದು. ಸರೋಜಕ್ಕ ಪನಂದುಲ್ಲೇರು ಗುಡ್ ನೈಟ್ ಮಾತ ಆವಂದ ಪನಂದುಲ್ಲೇರು ಸರೋಜಕ್ಕ. ಆವಂದ ಗುಡ್ ನೈಟ್ ಮಾತ ಆವಂದ ಆವ ಗುಡ್ ನೈಟ್ ಆವ ಕೇನೊಂದುಲ್ಲೇರು ಸರೋಜಕ್ಕ. ಆ ಉಂಡಾವು ಬರ್ಚಿಂಡ ಬರ್ಚಿ ಸರೋಜಕ್ಕ. ಸರೋಜಕ್ಕ ಬಾಯ್ ಪನಂದಿಲ್ಲ. ಓಕೆ ಓಕೆ ಸರೋಜಕ್ಕ ಬಾಯ್. ಈತ್ ಬರ್ತು ಬಲ್ತದ ಲೈವ್ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ಇರೇಗ ಬಾಯ್ ಬಾಯ್ ಗುಡ್ ನೈಟ್. ಆರು ಬೇತೆ ಚಡ್ಡಿ ಪಾಡೊಂದು ಬರಿಯರಗೆ ಪೋಯರ ಅಂದ್ ಪನಂದುಲ್ಲೇರು ಚಂದ್ರಾತ್ಯಾಕ ಅಂದು ಪೋಯರ ಅಂದು. ಅಂದು ಚಂದ್ರಾತ್ಯಾಕ ಆರು ಬೇತೆ ಚಡ್ಡಿ ಪಾಡೊಂದು ಬರ್ರ ಪೋಯರು ಪೂರ ಪನಾಡೆ ಪೋಪೇರು ಪನಂದುಲ್ಲೇರು ಸತೀಶನ್ನೇ. ಅಂದಿಯೇ ಸತೀಶನ್ನ ಮಾತೆರೆ ಬಂಡ್ರಡ ಮಾತೆರ್ಲ ಪೋಪೇರು ಅತೆ ಅಂದು ಮಾರೆ ದಾದ ಅಲ್ಪುನಿ. ಪೂರ ಪನಂದೆ ಪೋಪೇರು ಪನ್ನೇರು ಆವಿಯೇ ಗುಡ್ ನೈಟ್ ಪನಂದುಲ್ಲೇರು ಚಂದ್ರಾತ್ಯಾಕಲ್ಲ. ಮುಲ್ಪ ಚಳಿ ಇಜ್ಜಿ ಅನ್ನ ಕಮ್ಮಿ ಅಂದೆ ಸತೀಶ್ ಅನ್ನ. ಮಿಂಚಿನ ಚಳಿ ಉಂಡಿ ಮುಲ್ಪಂತ ಚಳಿ ಉಂಡಿನಿ ಕೋಡೆಡ್ದು ಜಾಸ್ತಿ ಚಳಿ ಉಂಡಿನಿ. ಕರೆಂಟ್ ಪೋಂಡು ಟ್ರಾನ್ಸ್ಫರ್ ಪುಡಾಂಡು ಅನ್ನ ಇತ್ತೆ ದಾದಾಂಡಿ ಸತೀಶ್ ಅನ್ನ ಕರೆಂಟ್ ಪೋಂಡ
ట్రాన్స్ఫార్మర్ సౌండ్ వరపుండతే సౌండ్ వస్తుందా దాదాలు తాగునందు ಗೆಲ್ಲ ದಾದನತೆ ಅದೇ ನಾಗೇಶ್ ಅಣ್ಣ ಬರ್ತೀರಿ ನಮಸ್ಕಾರ ಬಂದ್ರೆ ನಮಸ್ಕಾರ ನಾಗೇಶ್ ಅಣ್ಣ ಗಾಳಿ ಬರಂದುಂಡ ಅಂಚಿ ಸತೀಶ್ ಅಣ್ಣ ಅಂಚಂಡ ಏನನ್ನ ಗೆಲ್ಲು ಮೇನಿ ತಾಗುನಂದತೆ ಅಂಚಿ ಗಾಳಿ ಉಂಡೆತ್ತೆ ನಮಸ್ಕಾರ ನಾಗೇಶ್ ಅಣ್ಣ ಪಂಡೇರು ಸತೀಶ್ ಅಣ್ಣ ಎಲ್ಲ ಗಾಳಿ ಉಂಡ ಸತೀಶ್ ಅಣ್ಣ ಅಲ್ಪ ರಡ್ಡು ಜನಕ್ಕೆ ರಡ್ಡು 90 ತುಲೆ ನಾಗೇಶ್ ಅಣ್ಣ ಎಂಕಲ ಸತೀಶ್ ಅಣ್ಣಕ್ಲ 90 ಅವು ನಮ್ಮ ರಡ್ಡೆ ಜನ ಇಪ್ಪುನತ್ತೆ ಬಾರಿ ಗಾಳಿ ಬರೊಂದುಂಡು ಅಂದ ಸತೀಶ್ ಅಣ್ಣ ಗಾಳಿ ಬರೊಂದುಂಡು ಅಲ್ಪ ಅಂದಂದು ಸತೀಶ್ ಅಣ್ಣ ಎಂಕ್ಲ ಇರೇಗ್ಲ ಬರ್ಸ ಬರ್ಪುಂಡ ಸತೀಶ್ ಅಣ್ಣ ಎಂಚ ಬರ್ಸ ಬರೊಂದುಂಡ ಗಾಳಿ ಮಾತ್ರನ ನಾಗೇಶ್ ಅಣ್ಣ ಒನಸು ಮಲ್ತು ಬರ್ತೀನಿ ಅಂದು ಬರ್ಸ ಇಜ್ಜಿ ಒಲ್ಪನ ಬರ್ಸ ಬರ್ಪುಂಡು ಅಂಚ ಅಂದು ಅಂದು ಬರ್ಸ ಒಲ್ಪನ ಬರ್ಪುಣ ಅಂದ ಅಂಚ ನಿಖಿಲ್ನಲ್ಪಲ್ಲ ಗಾಳಿ ಬರ್ಪಿನಿ ಅಂದತೆ ವನಸ ಆಂಡ ಆಂಡ ಆಂಡು ನಾಗೇಶ್ ಅಣ್ಣ ಆಂಡ ಎನ್ನ ವನಸ ಎಕಡ ಆತಂಡು ಸತೀಶ್ ಅಣ್ಣ ಇತ್ತೆ ಬರ್ಸ ಎಪ್ಪ ಬರ್ಪುಂಡು ಗಾಳಿ ಎಪ್ಪ ಬರ್ಪುಂಡು ಚಳಿ ಎಪ್ಪ ಉಂಡು ಎಂಚಿನಂದೆ ಪನರಾಪಿ ಜತೆ ಐಕೆ ಬನ್ 2029 ಪೂರ ಪೋಪುಂಡುಗೆ ಅತೆ ಅಂದ 29ಗ 25 ಅಂಡ ನಾನು 26 ಅತ್ತ ಬರ್ಪುಂಡು 7 8 9 ಒಂಜಿ 3 ವರ್ಷ ಉಂಡೆ ಬೊಕ್ಕಲ ಆನಿಲ್ ಅಂಚನೆ ಏಪನ್ ಪಂದಿತ್ತಿರಿ ಏಪ 2012 ಗತ ಅಂಚ ಪನ್ನೊಂದಿತ್ತನು ದಾಲ ಆತುಜಿ ಆ ರಾಜೀವ್ ಅಕ್ಕ ಮೀನ್ ಕಜಿಪ್ಪು ಬಸಲೆಡ್ ಮಲ್ಪೋಡು ಭವ್ಯ ಪನೊಂದುಲ್ಲೇರು ಮೀನ್ ಕಜಿಪ್ಪು ಬಿಸಲೆಡ್ ಬಸಲೆಡ್ ಅತ್ತ ಬಿಸಲೆಡ್ ಅಂದಿಯೇ ರಾಜೀವ್ ಅಕ್ಕ ಬಿಸಲೆಡೆ ಮಲ್ಪಿನಿ ಎಂಕಲ್ ಬಿಸಾಲೆಡೆ ಮಲ್ಪುನಿ ಬಸಲೆಡ್ಲ ಬಿಸಾಲೆ ರಾಜೀವ್ ಅಕ್ಕ ಬುಕೊಯ್ಟ್ ಕಾಜಿಪ್ ಮಲ್ಪೊಡಿ ಬಿಸಾಲೆಡತೆ ಮೀನ್ ಕಾಜಿ ಬಿಸಾಲೆಡ್ ಮಲ್ತನ ಸೂಪರ್ ಟೇಸ್ಟಿ ಆಪುಂಡತೆ ಹೌದಾದ ನಾಗೇಶ್ ಅಣ್ಣ ಬಲ್ಲೆ ಹೊಸಲು ಹೊಲಸು ಮಲ್ಪುಗ ಬಲ್ಲೆ ಒನಸು ಮಲ್ಪುಗ ವನ್ನೇರು ಒನಸ್ ಮಲ್ಪುಗ ಪ್ರಶಾಂತ್ ಬ್ರದರ್ ಹಲೋ ದಾದಾಗೆ ಒನಸ್ ಆಂಡ್ಗೆ ನಾ ಅನ್ನ ಬೊಕ್ಕ ಅಕ್ಕ ನಾ ಒನಸ್ ಆಂಡ್ ಬ್ರದರ್ ಪ್ರಶಾಂತ್ ಬ್ರದರ್ ಒನಸ್ ಆಂಡ್ ಏನ ಒನಸ್ ಆಂಡ್ ಇರೇಗ್ ದಾದಾ ಸ್ಪೆಷಲ್ ಇನ್ನಿ ಲೈಕ್ ಕೊಡ್ತೀರಂಜಿ ಲೈಕ್ ಕೊರ್ಲಿ ಪ್ರಶಾಂತ್ ಬ್ರದರ್ ನಾಗೇಶ್ ಅಣ್ಣ ನನ್ನ 3 ವರ್ಷ ಮಾತ್ರ ಬೇಗ ಪೊನ್ನು ನಾಡ್ಲೆ ಪನೊಂದುಲೇರು ಸತೀಶ್ ಅನ್ನಿ 3 ವರ್ಷ ಮಾತ್ರಗೆ ಬೇಗ ಪೊನ್ನು ನಾಡೋಡು ಪನೊಂದುಲ್ಲೇರು ತುಲೆ ಸತೀಶ್ ಅನ್ನೆ ನಾಗೇಶ್ ಅನ್ನಡ
ಅಲ್ಯೂಮಿನಿಯಂ ಬಾಜನಡು ಮಲ್ಪರ ಬಲ್ಲಿ ಅಂದ ರಾಜೀವಿ ಅಕ್ಕ ಮನ್ನ ಬಿಸಾಲಡು ಮಲ್ಪಡು ಮನ್ನದ ಇಟ್ಟು ಮನ್ನದ ಬಿಸಾಲಡು ಮಲ್ಪಡತ್ತೆ ರಾಜೀವಿ ಅಕ್ಕ ಟೇಸ್ಟ್ ಇಪ್ಪುಂಡು ಸೂಪರ್. ನಾಗೇಶ್ ಅನ್ನ ಹೇಳ್ತಂದಿಲ್ಲೇರು ಪ್ರಶಾಂತ್ ಬ್ರದರ್ ದಾಡ ಡಿಲೀಟ್ ಮಾಡ್ತಾರು. ರಾಜೀವ್ ಯಾಕೆ ಇತ್ತ ಬಿಸಾಲೆ ಬರ ಕಡಿಮೆ ಆತೆ ಬಿಸಾಲೆ ಕನಾಲೆ ಬಿಸಾಲೆ ಉಂಡಿಯೇ ರಾಜೀವ್ ಯಾಕ ಇತ್ತೆ ಪೂರ ಕಡಿಮೆ ಆತ ಮನ್ನದ ಬಿಸಾಲೆ ಎಂಕಲ್ನೆಲ್ಲಡು ಉಂಡು ಬಿಸಾಲೆ ಮನ್ನದ ಬಿಸಾಲೆ ಉಂಡು. ಬೊಕ್ಕ ದಾನೆ ಆಪುಜಿ ಪನೊಂದುಲೇರು ನಾಗೇಶನ್ನೆ ಬೊಕ್ಕ ಪ್ರಳಯ ಆಪುಂಡ್ಗೆ ಬೊಕ್ಕ ಪ್ರಳಯ ಆಪುಂಡ್ಗೆ ಹೆಂಗ್ ಸನ್ನೆ ಅವಲೇ ಅಲೆ ನಾಗೇಶನ್ನ ಒಂಜೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪ್ಲೀಸ್ ಪನೊಂದುಲೇರು ನಾಗೇಶನ್ನ ಪ್ರಶಾಂತ್ ಪಿ ಕೋಟೆಯನ್ ಚಾನೆಲ್ ಗೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನೊಂದುಲೇರು ತುಲೆ ಎರಗೊಂಜಿ ಕನೆಕ್ಟ್ ಆಲೆ ಅವೆ. ಮನ್ನದ ಬಿಸಲೆ ಇಲ್ಲಾಡ್ ಗಲಾಟೆ ಅಂಡ ಮನ್ನದ ಬಿಸಲೆ ರಡ್ಡ ಆಪುಂಡು ಅಂಚ ಇಜ್ಜಿ ಇತ್ತೆ ಬಿಸಲೆ ಓಹೋ ಗಲಾಟೆ ಅಂಡ ರಡ್ಡ ಆಪುಂಡತೆ ಎಂಕಲೆಲ್ಲಡು ಉಂಡು ಸತೀಶನ್ನ ಮನ್ನದ ಬಿಸಲೆ. ಚಂದ್ರದೇಕ ಪನೊಂದುಲೇರು ನಾಗೇಶನ ಇನಿ ರಚ್ಚಿನ ಮದಿರೆಂಗಿ ಪನೊಂದುಲ್ಲೇರು ನಾಗೇಶನ ಇನಿ ರಚ್ಚಿನ ಮದಿರೆಂಗಿ ಪನೊಂದುಲ್ಲೇರು. ರಾಜೀವ್ ದಾದೆ ಕಡಿಮೆ ಬಾಂಬೆಡು ಮಾತೆರ್ಲ ಬಿಸಲೆಡೆ ಮಲ್ಪುನು ಅಂದಿಯೇ ಇಂಚಿ ಪೂರ ಹೊತ್ತಲೇ ಐತಿ ಮನ್ನದ ಬಿಸಲೆ ಕಡಿಮೆ ಆತಂಡಿ ಅಪರೂಪ ಆತನ ಮನ್ನದ ಬಿಸಲೆ ಪೂರ ಅಲ್ಯೂಮಿನಿಯಂ ಏಪುನತ ಅಂಚ ಚಂದ್ರತೇಕ ಡಿಜೆ ಓಂಡಿ ಅಂದಂದು ಮುರಾಣಿ ಬಂತೇರತ್ತೆ ಡಿಜೆ ಕೊರ್ಪೆ ಬಂತೇರು ನಾಗೇಶನ್ನ ಇತ್ತೆ ಡಿಜೆ ಇಜ್ಜಿಗಿದಲ್ಲ ಇನ್ನು ಯಾರ ಮಾದ್ರಿ ಹಿಂಗೆ ಎಂಚ ಡಿಜೆ ಇಜ್ಜಿ. ಸತೀಶನ್ನ ಪ್ಲೀಸ್ ಈರ್ಲಾ ಪನೊಂದುಲ್ಲೇರು ಪ್ರಶಾಂತ್ ಪಿ ಕೋಟೆಯನ್ ಚಾನೆಲ್ಗೆ ಸತೀಶನ್ನ ಕನೆಕ್ಟ್ ಆವಡ್ಗೇವೆ ಅವ್ರು ಪನೊಂದುಲ್ಲೇರು. ಬೊಕ್ಕ ದಾನಿ ಬಿಸಲೆಡ್ ಮಲ್ಪುಜಾರು ಓ ಬಿಸಲೆಡೆ ಮಲ್ಪುವ ರಾಜೀವ್ ಅಕ್ಕವೇ ಹಿಂಗೆ ಬಿಸಲೆಡೆ ಮಲ್ಪುನಿಯತೆ ಕಜಿಪ್ಪು ಈರೋಯ್ಟ್ ವೀಡಿಯೋದೆಲ್ಲ ವಿಡಿಯೋ ತುಯ್ಯಾರ ರಾಜೀವ್ ಅಕ್ಕ ಒಯ್ಟ ಅಂಡಲ್ಲ ನಂಗೆ ಬಿಸಲೆಡ್ ಕಜಿಪ್ ಮಲ್ತಿದ್ದೀರ ಮಲ್ತೇರು. ಚಂದ್ರಾವತಿ ಅಕ್ಕ ಪ್ಲೀಸ್ ಈರ್ಲಾ ಕನೆಕ್ಟ್ ಆಲಿ ಪನೊಂದುಲೇರು ಪ್ರಶಾಂತ್ ಬ್ರದರ್. ಸತೀಶನ್ನೆ ಯಾನ್ ಮಲ್ದೆ ಪ್ರಶಾಂತ್ ಅನ್ನ ಆನಿ ಪನೊಂದುಲೇರು ಸತೀಶನ್ನೆ ಮಲ್ದೇರ್ಗೆ ಪ್ರಶಾಂತ್ ಅನ್ನ ಅವೇ ಮುರಾಣಿ ಮಲ್ದೇರ್ಗೆ ಯಾರು ರಾಜೀವ್ ಅಕ್ಕ ಮದಿಮೆ ಆತುಜಿ ಏತ್ಲಾ ತಿಕ್ಕೊಂಡು ಊರುಡು ಕಡಿಮೆ ಆತುಜಿ ಏತ್ಲಾ ತಿಕ್ಕೊಂಡು ಊರುಡು ಆಂಡ ದೆತೊನ್ನು ಕಡಿಮೆ ರಾಜೀವ್ ಅಕ್ಕ ಇತ್ತೇವೇನು ಪೂರ ಬಿಸಲೇ ಉಂಡು ಏತ್ಲಾ ದೆತೊನ್ನು ಉಂದೈತೆ ಅವು ಮನ್ನದ ಕಡಿಮೆ ಅವು ಪೂರ ಡೇಂಜರ್ ಆತ ಪೊಡಿ ಪೋಪುನೊಂದು ಪೊಡಿ ಆಪುಂಡು ಪೋಡಿಗೆ ಆಪುಂಡು. ಥ್ಯಾಂಕ್ಸ್ ಸತೀಶ್ ಅನ್ನ ಪನೊಂದುಲ್ಲೇರು ಪ್ರಶಾಂತ್ ಬ್ರದರ್. ಸಂತೆ ಪೋಲೆ ಏತ್ಲಾ ಉಂಡು ಅಂದ ರಾಜೀವ್ ಅಕ್ಕ ಸಂತೆ ಪೋಂಡ ಏತ್ಲಾ ಉಂಡು ಇನಿತ ವಿಡಿಯೋ ತುಯ್ಯೆ ಓ ಇನಿತ ವಿಡಿಯೋಡಾ ಇನಿತ ವಿಡಿಯೋಡಾ ಓಕೆ. ಅವು ಎಲ್ಮಿಂದ ಬಿಸಲ್ಲ ಅತ್ತೆ
ರಾಜೀವ್ ಯಾಕ ಇನಿತ ವೀಡಿಯೋ ಹಿಡಿತ್ತನ ಅಂಚ ಪಂಡಾರೇರು ಇನಿತ ಅಂದಂದು ಎಲ್ಮಿಂದ ವಿಸಲ್ಲೆಡವು. ಮುದ್ದು ಅಕ್ಕ ಹಾಯ್ ಹಾಯ್ ಮುದ್ದು ಅಕ್ಕ ಲೈವ್ ಸ್ವಾಗತ ಎರೆಗೆ ಎಂಚೊಲ್ಲರ್ಗೆ ಒನಸಾಂಡೆ ಮುದ್ದು ಅಕ್ಕ. ರಾಜೀವ್ ಯಾಕ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎನ್ನ ಚಾನೆಲ್ ಪನೊಂದುಲ್ಲೇರು ಪ್ರಶಾಂತ್ ಪಿ ಕೋಟ್ಯಾನ್ ಲೈಕ್ ಕೊರಿಯೆ ಓಕೆ ಥ್ಯಾಂಕ್ ಯು ಮುದ್ದು ಅಕ್ಕ. ಒನಸಾಂಡೆ ಮುದ್ದು ಅಕ್ಕ ಇರ್ನ ದಾದಾ ಸ್ಪೆಷಲ್ ಇರೇಗ್ ಮುದ್ದು ಅಕ್ಕ ಒನಸಾಂಡ ದಾದಾ ಸ್ಪೆಷಲ್ ಇರೇಗ್. ಒನಸಾಂಡಿ ಮುದ್ದು ಅಕ್ಕ ಎಂಕ್ಲೆಗ್ ಚಿಕನ್ ಇರೇಗ್ ದಾದಾ. ಪ್ರಶಾಂತ್ ಬ್ರದರ್ ಹಾಯ್ ಪನೊಂದುಲ್ಲೇರು ಮುದ್ದು ಅಕ್ಕ. ಪ್ರಶಾಂತ್ ಬ್ರದರ್ ಇರೆಗ್ ಹಾಯ್ ಪನೊಂದುಲ್ಲೇರು ಮುದ್ದು ಅಕ್ಕ ತುಲೆ. ಪೂರ ಜನಕ್ಲ ಗುಡ್ ನೈಟ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಪೂರ ಜನಕ್ಲ ಗುಡ್ ನೈಟ್ ಓಕೆ ಓಕೆ ಸತೀಶ್ ಅನ್ನ ಐತು ಬರ್ತು ಲೈವ್ ಬರ್ತದ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಸತೀಶ್ ಅನ್ನ ಇರೆಗ್ ಬಾಯ್ ಗುಡ್ ನೈಟ್ ಎಲ್ಲೆ ಬಲೆ ಸತೀಶ್ ಅನ್ನ ಬಾಯ್. ಸ್ಪೆಷಲ್ ಕೋರಿ ಮುದ್ದು ಅಕ್ಕ ಎಂಕ್ಲೆಗ್ ಕೋರಿ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಮುದ್ದು ಅಕ್ಕ ಅಂದಂದ್ ಪೂರ ಜನಕ್ಲ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಹಾಯ್ ಮುದ್ದು ಸಿಸ್ಟರ್ ಇರ್ನ ಫೇಸ್ಬುಕ್ ಕೊಡು ಭಾಗ್ಯಶ್ರೀ ಅಕೌಂಟ್ ಸಿಸ್ಟರ್ ಪನೊಂದುಲ್ಲೇರು. ಅಲ್ಲೇ ಪ್ರಶಾಂತ್ ಬ್ರದರ್ ಪನೊಂದುಲ್ಲೇರು ಹಾಯ್ ಮುದ್ದು ಸಿಸ್ಟರ್ ಇರ್ನ ಫೇಸ್ಬುಕ್ ಕೊಡು ಭಾಗ್ಯಶ್ರೀ ಅಕೌಂಟ್ ಕೇನೊಂದುಲ್ಲೇರು. ಅಂದ್ ಬ್ರದರ್ ನಾಡ್ಯಾರೇ ಪನೊಂದುಲ್ಲೇರು. ಎಸ್ ಮೆಗ್ದಿನ ನಾಡಿಯೇ ಪನೊಂದುಲ್ಲೇರು ಪ್ರಶಾಂತ್ ಬ್ರದರ್. ಸೇಮ್ ಐಡಿ ಅಲ್ಪಲ ಅಂದ ಸೇಮ್ ಐಡಿಗೆ ಅಲ್ಪಲ ಥ್ಯಾಂಕ್ಸ್ ಬ್ರದರ್ ಪನೊಂದುಲ್ಲೇರು ಮುದ್ದು ಅಕ್ಕ. ಮುದ್ದು ಅಕ್ಕಗೆ ದಾದಾ ಸ್ಪೆಷಲ್ ಮುದ್ದು ಅಕ್ಕ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಇರೇಗ್ ಒನಸಾಂಡೆ ಪ್ರಶಾಂತ್ ಬ್ರದರ್ ಕೇನೊಂದುಲ್ಲೇರು ಮುದ್ದು ಅಕ್ಕ. ಪ್ರಶಾಂತ್ ಬ್ರದರ್ ಕೇನೊಂದುಲ್ಲೇರು ದಾದಾ ಐಡಿ ಫೇಸ್ಬುಕ್ ಕೊಡು ದಾದಾ ನೇಮ್ ಸಿಸ್ಟರ್ ಪನೊಂದುಲ್ಲೇರು ಸೇಮ್ ಐಡಿಗೆ ಒಂದೇಗೆ. ಮುದ್ದು ಭಾಗ್ಯಶ್ರೀ ಹಿಂದೆ
ಮುದ್ದು ಭಾಗ್ಯಶ್ರಿಂದೆಗೆ ನೇಮ್ ಇಪ್ಪುನ್ ಒನ ಸಾಂಡಿಯೆ ಸಿಸ್ಟರ್ ಈರ್ನಾಂಡೆ ಕೇನೊಂದುಲ್ಲೆ ಪ್ರಶಾಂತ್ ಬ್ರದರ್ ಒನ ಸಾಂಡ್ಗೆರ್ನ ಮುದ್ದು ಅಕ್ಕನ ಒನ ಸಾಂಡೆ ಕೇನೊಂದುಲ್ಲೆ ಪ್ರಶಾಂತ್ ಬ್ರದರ್ ಎನ್ನ ಲಾಂಡ್ ಪನೊಂದುಲ್ಲೆರ್ ದಾದಾ ಸ್ಪೆಷಲ್ ಮುದ್ದು ಅಕ್ಕ ಎಂಕ್ ಕೊಕ್ಕ ಕಜಿಪ್ಪು ಓ ಇರೆಗ್ಲ ಕೊಕ್ಕನ ಎಂಕ್ಲ ಕೊಕ್ಕ ಅಣ್ಣ ನಿಕ್ಲೆನ ಲೈವ್ ಎಂಕ್ ಮೆಗ್ದಿಡ ಅತ್ ಅಣ್ಣ ಬೊಕ್ಕ ಅಕ್ಕಡ ಪಾತೆರೊಡು ಅತೆ ಓಕೆ ಓಕೆ ಪ್ರಶಾಂತ್ ಬ್ರದರ್ ಗುಡ್ ನೈಟ್ ಆಲ್ ಮುದ್ದು ಸಿಸ್ಟರ್ ಪನಂದುಲೆ ಪ್ರಶಾಂತ್ ಬ್ರದರ್ ಓಕೆ ಓಕೆ ಪ್ರಶಾಂತ್ ಬ್ರದರ್ ಗುಡ್ ನೈಟ್ ಇರೆಗ್ಲ ಗುಡ್ ನೈಟ್ ಅಣ್ಣ ಬೊಕ್ಕ ಅಕ್ಕ ಬಾಯ್ ಪನಂದ್ರೆ ಓಕೆ ಓಕೆ ಬಾಯ್ ಪ್ರಶಾಂತ್ ಬ್ರದರ್ ಬಾಯ್ ಬಾಯ್ ಗುಡ್ ನೈಟ್ ಇರೆಗ್ಲ ಲೈಕ್ ಬತ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಓಕೆ ಬಾಯ್ ಪ್ರಶಾಂತ್ ಬ್ರದರ್ ಬಾಯ್ ನಾನು ಎಲ್ಲ ಲೈವ್ ಎಂಡ್ ಮಲ್ಪನು ಬಾಯ್ ಮಾತ್ರೆಗ್ಲ ಬಾಯ್ ಮುದ್ದು ಸಿಸ್ಟರ್ ಬಾಯ್ ಗುಡ್ ನೈಟ್ ಲೈವ್ ಬತ್ತಿನ ಮಾತ್ರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಮಾತ್ರೆಗ್ಲ ಬಾಯ್ ಮಧು ಅಕ್ಕ ಗುಡ್ ನೈಟ್ ಬಾಯ್ ಅವೇ